ಹರೇ ಕೃಷ್ಣ ಮಾತರಿಗ್ಲ ಹರೇ ಕೃಷ್ಣವೇ. ಹರೇ ಕೃಷ್ಣ ಪ್ರಭುಜಿ. ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ಶ್ರೀಮದ್ ಭಾಗವತಂ ಕ್ಲಾಸ್ ನವೇ ಅಂಚ ನಮ್ಮ ಇನ್ನಿತ ಭಾಗವತಂ ಕ್ಲಾಸ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತೀಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ಪ್ರಾಯೇಷ ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ನಿತ್ಯಂ ಭಾಗವತ ಸೇವಯಾ. ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ. ಭಕ್ತಿರ್ಭವತಿ ನೈಷ್ಟಿಕಿ. ಹರೇ ಕೃಷ್ಣ. ಕೃಷ್ಣವೇ ಹರೇ ಕೃಷ್ಣ ಮಾತರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚನಮ್ಮ. ಶ್ರೀಮದ್ ಭಾಗವತಂದ ಮೂಜಿನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ ಅಂಚದ ಭಕ್ತಿ ಸೇವೆದ ಮಹಿಮೆ ಇಂಚಿನ ಅಂಚದ ಈ ಅಧ್ಯಾಯ ನಮ್ಗೆ ಸ್ಪಷ್ಟ ಅದು ಗೊತ್ತಾಪುಣ ಇಟ್ಟು ನಮ್ಮ ಕೋಡೆ 34ನೇ ಶ್ಲೋಕ ತೂದಿತ್ತ. ಇನ್ನು ನಮ್ಮ 2 ಶ್ಲೋಕದ ವಿಷಯ ನಮ್ಮ ಚರ್ಚೆ ಮನ್ಪುಗ ಅಂಚಂದು ದೇವಹೂತಿ ಪ್ರಶ್ನೆ ಕೇಳ್ನೆಕ್ ಅತೆ ಕಪಿಲ ಭಗವಂತ ಬಾರಿ ಪೊರ್ಲುಡು ಅಂಚಂದ ದುಂಬು ಮೂಜಿ ಶ್ಲೋಕಡ್ ಪ್ರಶ್ನೆ ಕೇಂದಿತ್ತೇರು ಅಂಚದ ಐಕ್ ಬಾರಿ ಪೊರ್ಲುಡು. ಇತ್ತೆ ಕಪಿಲ ಭಗವಂತ ಉತ್ತರ ಪನೊಂದು ಪೋಪೇರು. ಅದೇ ಕೆಲವು ಪ್ರಶ್ನೆ ಕೇನ್ಬೇರು ಅಂಚದ ದಾದ ಉತ್ತರ ಪನೊಂದು ಪೋಪೇರು. ಅಂಚದ ಕೋಡೆ ನಮ್ಮ ತೂದಿತ್ತ 34ನೇ ಶ್ಲೋಕ ಅಂಚದ ನೆಟ್ ಪಂಡೇರು ಭಕ್ತಿ ಸೇವೆದ ಕ್ರಿಯೆಡ್ ಆಸಕ್ತನಾಯನ ಎನ್ ಪಾದ ಕಮಲಲ ಸೇವೆಡ್ ಸದಾ ನಿರತನಾಯನ ಶುದ್ಧ ಭಕ್ತೆ ಎನ್ನೊಟ್ಟಿಗೆ ಒಂಜಾಯರೆ ಆಪ್ಚೆ ಮನ್ಪುಜೆ. ಅಂಚದು ಹಿಮ್ಮೆಟ್ಟಂದೆ ಪಿರ ಜಾರಂದೆ ಹಿಮ್ಮೆಟ್ಟಂದೆ ಪಂಡ ಪಿರ ಜಾರಂದೆ ನಿರತನಾಯನ ಅಂಚಿನ ಭಕ್ತೆ ಸದಾ ಎನ್ನ ಲೀಲೆಡ್ ಕ್ರಿಯೆಡ್ ಸೂತ್ರಗೈವೆ ಪಂಡ ಆಗ ಭಗವಂತನ ವಿಷಯನ ಕೀರ್ತನೆ ಮನ್ಪುನ ಐತ ವಿಷಯ ಚರ್ಚೆ ಮನ್ಪುನ ಪಂಡ ಭಾರಿ ಇಷ್ಟ ಅಂಚದ ಇತ್ತೆ ನಮ್ಮ ಇನ್ನಿತ ಕ್ಲಾಸ್ 35 ಶ್ಲೋಕರ್ ದಾದ ಪನ್ಪೇರ್ ಕಪಿಲ ಭಗವಂತ ಆರ್ನ ಅಮ್ಮ ಆಯ್ನ ದೇವಹುತ್ತಿಗೆ ನಮ್ಮ ತೂಕ ಅಂಚದ ನು ಮಾತ ನಮಕ್ ಕಪಿಲ ಭಗವಂತ ಆರ್ನ ಮುಖಾಂತರ ನಮಕ್ ಪಡೆದು ಕೊರ್ಪುನೆ ಅವೇ ಅಂಚದ ಶ್ಲೋಕ 35 ನೆಟ್ ದಾದ ಪನ್ಪೇರು. ಪಶ್ಯಂತಿ ತೇ ಮೇ ಅನ್ಯಭ ಸಂತ ಪ್ರಪನ್ನ ವಕ್ರಾರು ಅರುಣ ಲೋಚನಾನಿ ರೂಪಾನಿ ದಿವ್ಯಾನಿ ವರಪ್ರದಾನಿ ಸಾಕಂ ವಚಂ ಸ್ಪೃಹಣಿ ಯವದಂತಿ. ನಾನು 2 ಸರಿ ಅನಿ ಶ್ಲೋಕ ಪನ್ಪೆ ಬೊಕ್ಕನ ಮಾತೆಲ್ಲಿದ್ದೇನೆ ರಿಪೀಟ್ ಮನ್ಪುಗ.
ಪಶ್ಯಂತಿ ತೇ ಮೇ ರುಚಿರಾಣಿ ಅಂಬಸಂತ ಪ್ರಸನ್ನವಕ್ರ ಅರುಣ ಲೋಚನಾನಿ ರೂಪಾಣಿ ದಿವ್ಯಾನಿ ವರಪ್ರಧಾನಿ ಸಾಕಂ ವಚಂ ಸ್ಪೃಹಣೀಯಂ ವದಂತಿ ಪಶ್ಯಂತಿ ತೇ ಮೇ ರುಚಿರಾಣಿ ಅಂಬಸಂತ ಪ್ರಪನ್ನವಕ್ರ ಲೋಚನಾನಿ ರೂಪಾಣಿ ದಿವ್ಯಾನಿ ವರಪ್ರಧಾನಿ ಸಕಾಂ ವಚಾಂ ಸ್ಪೃಹಾಣಿಯಂ ವದಂತಿ. ಮಾತೆಲ್ಲ ಶ್ಲೋಕ ಪಲ್ಲವೆ. ಹರೇ ಕೃಷ್ಣ. पश्यन्ति ते मे रुचिराणि दिव्यानि वरप्रदानि पश्यन्ति ते मे रुचिराण्यम्बसन्तः प्रसन्नवक्त्रारुणलोचनानि वरप्रदानि साकं वाचं सखां स्पृहणीयानि दिव्यानि वरप्रदानि साकं स्पृहाणीयं वदन्ति ते मे रुचिराणि अम्बसन्त पश्यन्ति ते मे पश्यन्ति ते मे रुचिराणि अम्बसन्त प्रसन्नवक्र अरुणलोचनानि रूपाणि दिव्यानि वरप्रधानि सकां वाचं स्पृहणीयं ವದಂತಿ. ಪಶ್ಯಂತಿ ಪಂಡ ತೂಪೇರು ಅದೇ ಅದೇ ಭಗವದ್ಗೀತಡ್ಲ ಬರ್ಪುಣದೆ ನಮಗೊತ್ತುಂಡು. ಪಶ್ಯಂತಿ ಜ್ಞಾನಚಕ್ಷುಷಃ ಕೆಲವು ಜಾಗದ ಪನ್ಪೇರು ಭಗವಂತ ಪಶ್ಯಂತಿ ಪಂಡದು 5ನೇ ಅಧ್ಯಾಯ ಮತ ಬರ್ಪುಂಡು. ಪಶ್ಯಂತಿ ಪಂಡ ತೂಪೇರು ತೇ ಅಕ್ಲು ಮೇ ಎನ್ನ ರುಚಿರಾಣಿ ಪೊರ್ಲಾದುಪ್ಪುನ ಅಂಬ ಪಂಡ ಅದೇ ಅಮ್ಮ ಅಂದು ಅಂಬ ಪಂಡ ಅಮ್ಮ ಸಂತ ಪಂಡ ಭಕ್ತೇರು ಪ್ರಸನ್ನ ಪಂಡ ಮುಗುಳ್ ತೆಲಿಕೆದ ವಕ್ರ ಪಂಡ ಮೊಣೆ ದ ಅರುಣ ಉದಯಿಸವನ ಸೂರ್ಯನಂಚಿನ ಅದೇ ಪಂಡ ಅರುಣ ಅದೇ ಪಂಡ ಸೂರ್ಯೋದಯ ಆಪುನ ದುಂಬು ಅರುಣೋದಯ ಆಪುನು ಅಂಚದು ಪಂಡ ಅರುಣ ಉದಯ ಆಂಡ ನಮ್ಮ ಅರ್ಥ ಮಂತು ನೋಡು ಸೂರ್ಯೋದಯ ಆವೊಂದುಂಡು. ಲೋಚನಾಣಿ ಕಣ್ಣದ ರೂಪಾಣಿ ರೂಪಲೇನು ದಿವ್ಯಾನಿ ಅಲೌಕಿಕ ವರಪ್ರದವಾಯಿನ ಸಕಾಂ ಎನ್ನೊಡನೆ ವಾಚಂ ಪಾತೆರಳೇನು ಸ್ಪೃಹಣೀಯಂ ಅನುಕೂಲಕರವಾದಿಪ್ಪುನ ವದಂತಿ ಪಂಡ ಪನ್ಪೆರು ಅಂಚದ್ ಕಪಿಲ ಭಗವಂತ ಪನೊಂದುಲೇರ ಆರ್ನ ಅಮ್ಮ ಎನ್ನ ಭಕ್ತರು ಉದಯ ಕಾಲದ ಸೂರ್ಯನಂಚಿನ ಕಣ್ಣಿತ್ತನ ಎನ್ನ ತೆಲಿಕೆದ ಮೋನೆನು ಸದಾ ತೂಪೆರು. ಸ್ಪಷ್ಟವಾದ ಪನೊಂದುಲ್ಲ ಅಂಚದ್ ಭಕ್ತರು ದೇವರೆನ್ ತುಯರ ಇಚ್ಛೆ ಮನ್ಪೆರಿ ತೆಲಿಕೆದ ಭಗವಂತನ್ ಅದೇ ಭಗವಂತ ಆಪಲ್ಲ ತೆಲ್ತೊಂದೆಪ್ಪ ಅಂಚದ್ ಅಕ್ಲು ವರಪ್ರದವಾಯಿನ ಎನ್ನ ನಾನಾ ದಿವ್ಯ ರೂಪಲೆನ್ ತುಯರೆ ಬಯಸುವೆರು. ಅದೇ ಭಗವಂತ ವರಪ್ರದ ಮಾತೆರೆಗ್ಲ ವರ ಕೊರ್ಪುನಾರ ಅಂಚದ್ ಆ ಭಗವಂತನ ದಿವ್ಯ ನಾನಾ ಸುಮಾರು ರೂಪಡ್ ಭಗವಂತ ಅವತಾರ ಮಂತು ಬರ್ಪೆರ ಐನ್ ತುಯರ ಅಕ್ಲು ಇಚ್ಛೆ ಮನ್ಪೆರ ಅಂಚದ್ ಬೊಕ್ಕ ಅಕ್ಲು ಎನ್ನೊಟ್ಟಿಗೆ ಹಿತವಾಯಿನ ಪಾತೆರಳೇನು ಪಾತೆರುವೆರು. ಅದೇ ಎಡ್ಡೆ ಪಾತೆರಳೇನು ಪಾತೆರುವೆರಿಗೆ ಅದೇ ನಮ್ಮ ಕೆಲವು ಭಕ್ತರಂತೂ ಪಂಚದ್ ಮುಲ್ಪಲ ಅಂಚೆನೆ ಭಾವಾರ್ಥಡ್ ಪಂಡ ನಮ ಇಂಚ ದೇವೇಡ ಪಾತೆರುಳೇನು ಪ್ರಭುಪಾದ್ ನಮಕ್ ತೆರಿಪಾರ್ತುಲೆ ಭಾವಾರ್ಥಡ್ ಸ್ಟಾರ್ಟಿಂಗ್ ಪ್ರಭುಪಾದ್ ಪನ್ಪೇರು ಮಾಯಾವಾದಿನಕ್ಲು ಬೊಕ್ಕ ನಿರೀಶ್ವರವಾದಿನಕ್ಲು ಭಗವಂತನ ಆಲಯದ ವಿಗ್ರಹ ರೂಪನು ಒತ್ತೊನುಜೆರು
ಪಂಡ ಒತ್ತೊನ್ ಬೇರೆ ಆಂಡ ಭಕ್ತೇರ್ ಆಂಡ ಭಕ್ತೇರ್ ವಿಗ್ರಹಳೆನ್ ಪೂಜಿಸೋಜೇರು ಅಕ್ಲು ಡೈರೆಕ್ಟ್ ಆದ ದೇವೋತ್ತಮ ಪರಮ ಪುರುಷನ ಆರ್ನ ಅರ್ಚಾವತಾರಡ್ ಪೂಜಿಸವೇರು ಮಾಯಾವಾದಿನಕ್ಲು ಬೊಕ್ಕ ನಿರೀಶ್ವರವಾದಿನಕ್ಲು ಅಂಚ ಮುಲ್ಪ ರಡ್ಡೇನ್ ಪನ್ಪೇರು ಪಂಡ ಪಂಡ ಈ ನಿರಾಕಾರವಾದಿ ನೆಟ್ ರಡ್ಡ್ ಕ್ಯಾಟಗರಿ ಉಂಡು. ಒಂಜಿ ಬ್ರಹ್ಮವಾದಿ ಬೊಕ್ಕೊಂಜಿ ಮಾಯಾವಾದಿ. ಬ್ರಹ್ಮವಾದಿ ಪಂಡ ಅಕ್ಲೆಗ್ ಅಕ್ಲೆ ದೇವೇರ್ ಒಂಜಿ ಲೈಟ್ ನೆನ್ನುನೆ ಅಕ್ಲೆಗ್ ಐತ ಆಮೆಕ್ ಜ್ಞಾನ ಇಜ್ಜಿ ದೇವೇರ್ ಒಂಜಿ ಲೈಟ್. ಈ ಮಾಯಾವಾದಿ ಉಂಡತೆ ದೇವೇರ್ನ ರೂಪ ಮಾಯಾ ಅಂತ ಪಂಡ ಮೆಕ್ಲು ದೇವೇರ್ನ ಪ್ರತಿ ಅಪರಾಧ ಮನ್ಪೇರು. ಐಕೆ ಚೈತನ್ಯ ಮಹಾಪ್ರಭು ಚೈತನ್ಯ ಚರಿತಾಮೃತ ಪನ್ಪೇರು ಮಾಯಾವಾದಿ ಕೃಷ್ಣ ಅಪರಾಧಿ ಅಂತ. ಮಾಯಾವಾದಿ ಕೃಷ್ಣನ ಪ್ರತಿ ಅಪರಾಧ ಮನ್ಪುನಕ್. ಅಂಡ ಈ ಬ್ರಹ್ಮವಾದಿನಕ್ಲೆಗ್ ಅಂಡ ಅಕ್ಲ ತುಲೆ ಅಕ್ಲು ಅಲ್ಲ ಭಕ್ತರ್ನ ಸಂಗಡ್ ಭಕ್ತರ್ನ ದೇವರ್ನ ರೂಪದ ಬಗ್ಗೆ ತೆರಿಯೊಂಡೇನ ಅಕ್ಲು ಭಕ್ತಿಡ್ ಬರ್ಪೇರು. ಅಂಜದ್ ಮುಲ್ಪ ರಡ್ಡು ಮಾಯಾವಾದಿ ನಿರೀಶ್ವರವಾದಿ ಅವೇ ರಡ್ಡು ಪಂಡ ಮಾಯಾವಾದಿ ಪಂಡ ಏರು ದೇವರ್ನ ರೂಪದ ಪ್ರತಿ ಅಪರಾಧ ಮನ್ಪೇರು ಅಕ್ಲೆ ನಿರೀಶ್ವರವಾದಿ ಪಂಡ ದೇವೇರು ಒಂಜಿ ಲೈಟ್. ಭಗವಂತನ ಆಲಯದ ವಿಗ್ರಹ ರೂಪನ್ ಒತ್ತೊನ್ವೇರು ಆಂಡ ಭಕ್ತೇರು ವಿಗ್ರಹಳೇನು ಪೂಜಿಸೌಜರ್ ಮೆಕ್ಲು ಅಂಚ ಒತ್ತೊನ್ವೇರು ಆಂಡ ಇನ್ ಪೂಜೆ ಮನ್ ಪೂಜಾರು ಪಂಡ ಅಕ್ಲೇನ ಲೆಕ್ಕಡ ಒಂಜಿ ಮಾಯದ ರೂಪ ಪಂಡ ನಿಜವಾದ ದೇವೇರು ನಿರಾಕಾರ ಇತ್ತಾರ ಒಂಜಿ ರೂಪ ಪತೊಂದು ಬೈದೇರು ಅಂಚೆನ್ನು ನಕ್ಲು ಅಕ್ಲು ಡೈರೆಕ್ಟ್ ಆದ ದೇವೋತ್ತಮ ಪುರುಷನ ಆರ್ನ ಅರ್ಚಾವತಾರಡ್ ಪೂಜಿಸವೇರು. ಅರ್ಚಾ ಪನ್ಪುನವು ವರ್ತಮಾನ ಸ್ಥಿತಿಡ್ ನಮ ಪೂಜಿಸವಲಾಯ್ನ ರೂಪನ್ ಉಲ್ಲೇಖಿಸೌಂಡು ಅಂಚತುಲೆ ಈ ಅರ್ಚಾವತಾರ ಈತ ನಮ್ಮ ದೇವಸ್ಥಾನಡ್ ಪೂಪು ನಾವು ಅರ್ಚಾವತಾರ ಅಂದೆ ಪನ್ಪೇರು. ಪಂಡ ದೇವೇರು ಐನ್ ಪ್ರಕಾರಡ್ ಬರ್ಪೇರಿಗೆ ಶ್ರೀಪಾದ್ ರಾಮಾನುಜಾಚಾರ್ಯರು ಇದೇನು ಪನ್ಪೇರು. ಶ್ರೀ ಸಂಪ್ರದಾಯ ಆಚಾರ್ಯರು ಪರ ವ್ಯೂಹ ವಿಭಾವ್ ಅಂತರ್ಯಾಮಿ ಪರಮಾತ್ಮ ಒಂದು ಅರ್ಚಾವತಾರ. ಅಂತರ್ಯಾಮಿ ಪರಮಾತ್ಮ ಒಂಜೆ ಅಂಚದು ಪರ ಕೃಷ್ಣ ಬಲರಾಮ್ಜಿ ಪುರ ಪರ ಅದೇ ಇಟ್ಟು ದಾಲ್ ಡಿಫರೆನ್ಸ್ ಇಜ್ಜಿ ಪೊಟೆನ್ಸಿಡ್ಲ ಡಿಫರೆನ್ಸ್ ಇಜ್ಜಿ ಅಂಚದು ಐಕ್ ಪರ ಅಂದ್ ಪನ್ಪೇರು. ಪೊಟೆನ್ಸಿ ಸೇಮ್ ಉಪ್ಪುಂಡು ಪಂಡ ಭಗವಂತನೇ ವಿಸ್ತರಣೆ ಬಲ ಪಂಡ ಸ್ಟ್ರೆಂತ್ ಅದೇ ಬಲರಾಮ ಆಧ್ಯಾತ್ಮಿಕ ಶಕ್ತಿ. ಅಂಚದ್ ಪರಗ್ ಕೃಷ್ಣ ಬಲರಾಮ್ ಬೊಕ್ಕ ವ್ಯೂಹ ಪಂಡ ಇತೆ ಆಧ್ಯಾತ್ಮಿಕ ಜಗತ್ತಡೆ ದೇವೇರು ಬೇತೆ ವಿಸ್ತರಣೆ ಆಪೇರು. ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅನಿರುದ್ಧ ಪಂಡನೇಕ ಚತುರ್ವ್ಯೂಹ ಅಂದೆ ಪನ್ಪೇರು. ಆದಿ ಚತುರ್ವ್ಯೂಹ ಉಂಡು ದ್ವಿತೀಯ ಚತುರ್ವ್ಯೂಹ ಉಂಡು ಪುರ ವೈಕುಂಠಡ್ ವಿಸ್ತರಣೆ ಆಪನ ವ್ಯೂಹ ರೂಪ. ಅಂಚದ್ ಪರ ವ್ಯೂಹ ಮೂಜಿನದ ವಿಭಾವ್ ಪಂಡ ಅವತಾರ ಬರ್ಪುಂಡು ಪೋಪುಂಡು ಪಂಡವು ನರಸಿಂಹ ಅವತಾರ ಕೂರ್ಮ ಅವತಾರ ವಾಮನ ಅವತಾರ ಹಯಗ್ರೀವ ಅವತಾರ ಹಂಸ ಅವತಾರ ರಾಮ ಅವತಾರ ಅಂಚದ್ ಬೇದ ಅವತಾರ ಉಂಡತೆ ಐತೊಟ್ಟಿಗೆಲ್ಲ ನಮ್ಮ ಸಂಬಂಧ ಸ್ಥಾಪನೆ ಮನ್ಪೆರ ಆಪು ಅವತಾರ ಬತ್ತದನ್ನು ಪೋತು ಬೊಕ್ಕ ನಾಲ್ನೇದ ಅಂತರ್ಯಾಮಿ ಪರಮಾತ್ಮ ಅಂಚದ ಆರ್ನೊಟ್ಟಿಗೆ ನಮ್ಮ ಸಂಬಂಧ ಸ್ಥಾಪನೆ ಮನ್ಪೊಂಡ ನಮ್ಮ ಆತ ಪ್ರಗತಿ ಮಂತು ಬೋಡು ಆತ ಅಡ್ವಾನ್ಸ್ ಆದಿತ್ತನ ನಮ್ಮ ಪರಮಾತ್ಮನೊಟ್ಟಿಗೆ ಸಂಬಂಧ ಅನ್ಪಂಡ ಯೋಗಿ ನಕ್ಲು ಮಾತ ಸ್ಥಾಪನೆ ಮನ್ಪೇರು ಭಗವದ್ಗೀತೆ ಪನ್ಪೇರು ಆಕಳು ಸ್ಥಾಪನೆ ಮನ್ಪೇರು ಐ ಮನಸ್ಸನ ಭಗವಂತಡು ಅಂತ ಪ್ರಶಾಂತ ಮನಸ್ಸಂಯೇನಂ ಭಗವದ್ಗೀತೆ ಪನ್ಪೇರು ಯೋಗಿನಂ ಸುಖಮುತ್ತಮಂ ಉಪೈತಿ ಶಾಂತರಜಸಂ ಬ್ರಹ್ಮಭೂತಂ ಅಕಲ್ಮಶಂ ಆಜಿನ ಅದ್ದೇಡು ಕೃಷ್ಣ ಪನ್ಪೇರು ಇದನ್ ಮಾತ ಅಂಚದಿ ಎನ್ನ ಮನಸ್ಸನು ಉಂತಾಯಿನ ಯೋಗಿ ಆಯ್ ಪುರ ದುರ್ಗುಣಾರ್ದು ಬಿಡುಗಡೆ ಆಪೆ ಅಂಚದ ಆಯ್ಗ ಉತ್ತಮವಾಯಿನ ಸುಖದ ಅನುಭವ ಆಪುನ ಇದನ್ ಪುರ ಭಗವಂತ ಪನ್ಪೇರ ಅಂಡ ಅರ್ಚಾವತಾರ ತುಲೆ ಅರ್ಚಾವತಾರಡು ಏರೆಗ್ಲ ಸಂಬಂಧ ಸ್ಥಾಪನೆ ಮನ್ಪೇರು ಪಂಡ ಈ ಅರ್ಚಾವತಾರ ದೇವರ ದೆತ್ತದನ್ ದಾಯ ಪಂಡ
ನಮ್ಮ ಸೇವೆನ ಸ್ವೀಕಾರ ಮನ್ಪೆರೆಗೋಸ್ಕರ ಅಂಚ ನಮ್ಮ ಮುಲ್ಪ ಇತೆ ಇತೆ ಖಾಲಿ ಪಂಡ ಇತೆ ನೆಕ್ಸ್ಟ್ ನಮಗೆ ಗೊತ್ತಾವಣಿ ಈ ಖಾಲಿ ಉಂಡತೆ ಅರ್ಚಾವತಾರಡೇ ದೇವರೇನು ತೂಪೆರಿಗೆ ಅಂಚದು ಅಕ್ಲು ಕಿಂಡರ್ ಗಾರ್ಡನ್ ಗೊಬ್ಬುನ ಜೋಕು ಲೆಕ್ಕ ಅದೇ ಇತೆ ಕಿಂಡರ್ ಗಾರ್ಡನ್ ಗೊಬ್ಬುನ ಜೋಕ್ಲೆಗ್ ಭೂಮಿ ಪಂಡದ ಅದು ಗೊತ್ತು ಅಕ್ಲೆಗ್ ಭೂಮಿ ಪನ್ಪುನ ಆ ಗೋಲಾಕಾರ ಕಂತು ತೋಜವಡು ಅಂದು ಭೂಮಿ ಇಂಚ ಇಂಚ ಅನ್ನದೆ ಅಂಚೆನೆ ಅಂಚದ ಪಂಡ ಐನು ಅರ್ಚಾಯೇ ಪೂಜಾ ವಿಡಂಬನ ಮುಂದೆ ನೆಕ್ಸ್ಟ್ ಕಪಿಲ ಭಗವಂತ ಪನ್ಪೇರ್ ನೆಕ್ಸ್ಟ್ ನಮ್ಮ ತೂಪ ಈ ನೆಟ್ ಪಂಡ ಈ ಮೂಜನೆ ಸ್ಕಂದಡೆ ಪನ್ಪೇರ್ ಪಂಡ ಏರು ಖಾಲಿ ವಿಗ್ರಹಡ್ ಮಾತ್ರ ದೇವೇರು ಉಳ್ಳೇರನ್ ಪೂಜೆ ಮನ್ಪೇರಿಗೆ ಪೂಜೆ ಹತ್ತಿಗೆ ಪೂಜೆದ ನಾಟಕ ಗೊಬ್ಬುನಾಯಿಗೆ ಅರ್ಚಾಯೇ ಪೂಜಾ ವಿಡಂಬನ ಮುಂದೆ ಪನ್ಪೇರ್ ಅಂಚ ದೇವೇರು ಮಾತ ದಿಕ್ಕಡ್ಲ ಉಳ್ಳೇರು ಪ್ರತಿಯೊಂಜಿ ಅನುಟ್ಲ ಉಳ್ಳೇರು ಅಂಚ ತೆರಿದು ನಮ್ಮ ಆರಾಧನೆ ಮನ್ಪೊಡಿಗೆ ಇದನ್ನು ಕಪಿಲ ಭಗವಂತ ನಮಕ್ ನೆಕ್ಸ್ಟ್ ಪಂಡದ್ ಕೋರ್ಪೇರು ಭಾರಿ ಪೊರ್ಲುದ ವರ್ಣನೆ ಉಂಟು ಅವೇ ಭಾರಿ ಪೊರ್ಲು ಈ ಮೂಜಿನ ಸ್ಕಂದ ಉಂಡತೆ ಭಾರಿ ಪೊರ್ಲು ತೆರಿವಣ ಮಸ್ತ್ ವಿಷಯ ನಾ ನೆಕ್ಸ್ಟ್ ಕಲ್ಪೆರೋಲ್ಲ ಸುಮಾರು ವಿಷಯ ಉಂಟು ಮಸ್ತ್ ರಹಸ್ಯವಾಯಿನ ವಿಷಯ ಭಾಗವತಡು ಬರ್ಪುಂಡು ಅಂಚದ ಅರ್ಚಾ ಪನ್ಪುನ ವರ್ತಮಾನ ಸ್ಥಿತಿ ನಮ್ಮ ಪೂಜಿಸವಲಾಯನ ರೂಪನು ಉಲ್ಲೇಖಿಸವನು ವಾಸ್ತವಿಕವಾದ ನಮ್ಮ ವರ್ತಮಾನ ಸ್ಥಿತಿ ಭಗವಂತನ ಅರ್ನ ಆಧ್ಯಾತ್ಮಿಕ ರೂಪಡ್ ತುಯರ ಸಾಧ್ಯ ಇಜ್ಜಿ ಅಂಚಂದ್ ಮುಲ್ಪ ನಮ್ಮ ಇಂಚಾರೇನು ಆರಾಧನೆ ಮನ್ಪೋಡು ಅದೇ ಪಂಡ ನಮ್ಮ ಇಂಚಿನ ಸೇವೆ ಮನ್ಪ ಅರ್ಚಾವತಾರ ದೇವರ ಸ್ವೀಕಾರ ಮನ್ಪೇರು ದಾಯಪಂಡ ನಮ್ಮ ಹೈಕ ಕಣ್ಣು ಬೊಕ್ಕ ಇಂದ್ರಿಯಳು ಆಧ್ಯಾತ್ಮಿಕ ರೂಪನ ಗ್ರಹಿಸ್ಯಾರ ಆಪುಜಿ ಅದೇ ನಮ್ಮ ಇತ್ತೆ ಭೌತಿಕ ಇಂದ್ರಿಯಡ್ದು ಅದೇ ಭೌತಿಕ ಕಣ್ಣುಲೇಡ್ದು ನಮಗೆ ದಾದ ಮನ್ಪರ ಆಪುಜಿ ಆಧ್ಯಾತ್ಮಿಕ ರೂಪನ ಗ್ರಹಿಸ್ಯಾರ ಆಪುಜಿ ಅಂಚ ನಮ್ಮ ಪ್ರತ್ಯೇಕ ಆತ್ಮರ್ನ ಆಧ್ಯಾತ್ಮಿಕ ರೂಪನ ಲಾ ತುಯರೆ ಆಪುಜಿ ಅಂಚದ ಮನುಷ್ಯ ಸೈತ್ನಾಗ ಎಂಚ ಆಧ್ಯಾತ್ಮಿಕ ರೂಪ ದೇಹ ಬುಡ್ದು ಪೋಪುಡು ಪನ್ಪುನೆಲ್ಲ ನಮ್ಮ ತೂಪುಜ ಅದೇ ಒಂದು ವ್ಯಕ್ತಿ ಸೈತು ಪೋನಾಗಲ್ಲ ನಮಕ್ ತೋಜ್ ಅದೇ ಎಂಚಾಯ ಸೈತು ಪೋಪೇನ್ ದೇಹ ತ್ಯಾಗ ಮಂತು ಪೋಪೇನ್ ನಾವು ತೋಜ್ಜವೇ ಅವೇ ನಮ್ಮ ಹೈಕ ಇಂದ್ರಿಯದ ಕುಂದು ಕೊರತೆ ಆದುಂಡವು ಇಂದ್ರಿಯದ ದೋಷ ನಮ್ಮಡ 4 ದೋಷ ಉಂಟು ಅದೇ ಭ್ರಾಮ ಪ್ರಮಾದ ವಿಪ್ರಲಿಪ್ಸ ಕಾರಣ ಪಾತ್ವ ಪಂಡ ಅಂಚ ನಮ್ಮ ಹೈಕ ಇಂದ್ರಿಯಲೆಗ್ ಪಂಡ ತೋಜನೆರೆಗ್ ದೇವೋತ್ತಮ ಪರಮಪುರುಷ ಅನುಕೂಲಕರ ರೂಪನ ಧರಿಸದೇರು ಪಂಡ ಅವೇ ಅರ್ಚಾವತಾರ ದೇವರ ಅರ್ಚಾವತಾರಡ್ ಭಗವಂತ ಉಲ್ಲೇರು ಅವೇ ಅವು ಖಾಲಿ ಒಂಜಿ ಪ್ರತಿಮೆ ಅತ್ತ ದೇವಸ್ಥಾನ ಪೋತೂಪುನ ಖಾಲಿ ಒಂಜಿ ಕಲ್ಲತ್ತವು ಪ್ರತಿಮಾ ನಾಹಿ ಸಾಕ್ಷಾತ್ ವ್ರಜೇಂದ್ರ ನಂದ ನಾವು ಖಾಲಿ ಪ್ರತಿಮೆ ಅತ್ತು ನಮ್ಮ ಐತೆ ಎದುರು ಇಂಚಿನ ಪ್ರಾರ್ಥನೆ ಮನ್ಪ ನಮ್ಮ ಇಂಚಿನ ಸೇವೆ ಮನ್ಪ ಅರ್ಚಾವತಾರ ಸ್ವೀಕಾರ ಮನ್ಪು ಇದೇ ನಮ್ಮ ಅರ್ಥವಂತನು ಐನೇ ಅರ್ಚಾ ವಿಗ್ರಹ ಪಂಡದು ಲೆಪ್ಪೆರ ಆತನ ಕೆಲವರ ಅರ್ಚಾವತಾರ ಪಂಡದು ಲೆಪ್ಪೆರ ಅವನ ಈ ಅರ್ಚ ವಿಗ್ರಹ ಭಗವಂತನ ಹಿಡಿದು ಭಿನ್ನ ಆಗ್ತವೆ ದೇವಸ್ಥಾನ ಉಪ್ಪನ ಅರ್ಚಾವತಾರ ಇಸ್ ನಾಟ್ ಡಿಫರೆಂಟ್ ಫ್ರಮ್ ದ ಲಾರ್ಡ್ ಅದೇ ಭಗವಂತಗಳ ಅರ್ಚಾವತಾರಗಳ ದಾಲ ಭೇದ ಇಜ್ ಎಟ್ ಭಗವಂತ ಸಾಕ್ಷಾತ್ ಉಲ್ಲೇರು ಅಂಚ ದೇವೋತ್ತಮ ಪರಮಪುರುಷ ನಾನಾ ಅವತಾರ ತಲೆವು ನಂಚೆನೆ ಅಂಚದಾರು ಪಂಡ ಕೆಲವು ಬಗೆದ ಬಗ್ಗೆ ಪಂಡಂದು ಉಂಡತೆ ಈ ವರ್ಣನೆ ಪುರ ನಮ್ಮ ನೆಕ್ಸ್ಟ್ 11ನೇ ಸ್ಕಂದ ಭಾಗವತ ತೂಪ ಎಟ್ ಪನ್ಪೇರು ಉದ್ಧವ ಗೀತೆದ ಲಾಸ್ಟ್ ಈ ವಿಚಾರ ಪುರ ಬರ್ಪುಂಡು ಅಂಚದಾರು ಮಣ್ಣು ಕಾಷ್ಟ ಧಾತು ರತ್ನ ಮನ್ಪರಾಯನ ರೂಪಣ ತಲೆವೇರು ಭಗವಂತ ಅಂಚದ ಈಗ ಪ್ರಾಣ ಪ್ರತಿಷ್ಠೆ ಮಾತ ಮನ್ಪೇರು ಅಂಚದ ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ ಪನ್ಪೇರು ಭಗವಂತನ ರೂಪನ್ ಕಡೆಯುನ ಮಾಹಿತಿ ಒಂಜೇನು ಎಸಗುನ ಅನೇಕ ಶಾಸ್ತ್ರೀಯ ವಿಧಿ ಉಂಡು ಅಂಚದ ಈ ರೂಪಗಳು ಹೈಕವಾಯಿನತ್ತು ದೇವರು ಸರ್ವವ್ಯಾಪಿ ಪಂಡ ಆರ್ನ ಈ ಹೈಕ ಅಂಶಲೆಡ್ ಆರು ಉಪ್ಪೇರು ಪ್ರತಿಯೊಂಜೆಟ್ಲು ಉಳ್ಳೇರು ಭಗವಂತ ಐಟ್ ಡೌಟೇಜ್ ಅದೇ ವಿಷ್ಣು ಪಂಡವೇ ಪ್ರತಿ ಅನುಟ್ಲ ಉಳ್ಳೇರಿ ಭಗವಂತ ಅವೇ
ವಿಷ್ಣು ಭಗವಂತ ಕೃಷ್ಣ ಅಂದ್ ಏರೇ ನಮ ಪನ್ಪಾರ ಪ್ರತಿಯೊಂಜಿ ಅನುಟ್ಲ ಉಲ್ಲೇರು. ಅದೇ ನಮನಿ ಅವೇ ತುಕ ಶ್ಲೋಕ ಅನೋರಣೀಯ ಮಹತೋ ಮಹಿಯ. ಅದೇ ಭಜನೆ ಎಡ್ಲ ಪನ್ಪೇರು. ಅದೇ ಅನೋರಣೀಯನ ಮಹತೋ ಮಹೀಯನ. ಅದೇ ಅವೇ ಬಾರಿ ಪೊರ್ಲುದ ಭಜನೆಡ್ ದಾಸೆರ್ ಪನ್ಪೇರು. ಅಂಚದ ಐಟು ಒವೇ ಸಂದೇಹ ಜಾಂಡ ಈ ನಿರೀಶ್ವರವಾದಿನಕ್ಲು ಅಂಚದ ಬೇತೆ ಆಯ್ನೆನೆ ಚಿಂತಿಸವೇರು. ನಿರೀಶ್ವರವಾದಿ ಪಂಡ ಬ್ರಹ್ಮವಾದಿ ಅವೇ ಅಂಚದ ಅಕ್ಲು ಸಕಲ ದೇವೆರ ಪಂಡದ ಉಪದೇಶಿಸಂಡಲ ದೇವಸ್ಥಾನಗ ಪೋದು ಭಗವಂತನ ರೂಪನ್ ತೂನಗ ಅಂಚದ ಆರು ದೇವೆರ ಪನ್ಪುನೆನೆ ಅಕ್ಲು ಅಲ್ಲಗಲೆವೆರು. ಅಂಚದ ಅಕ್ಲು ದೇವೆರ ಪನ್ಪುನೆನೆ ಅಲ್ಲಗಲೆವೆರು ಅವೇ ಅಂಚದ ಅಕ್ಲನೆ ಆಯ್ನ ಸಿದ್ಧಾಂತದ ಪ್ರಕಾರ ಪೂರಲ ದೇವೆರೆ ಅವು ಒಂಜೇಂದತ್ತು ಪೂರಲ ದೇವೆರೆ ಅಕ್ಲನ ಪ್ರಕಾರ ಪೂರಲ ಪ್ರತಿಯೊಂಜಿಲ ಅಪ್ಪಗ ವಿಗ್ರಹ ದಾಯ ದೇವರತ್ತು ತುಲೆ ಅಕಲ್ನ ವಿಗ್ರಹ ದಾಯ ದೇವರತ್ತು ವಾಸ್ತವಿಕವಾದ ಅಕ್ಲೆಗೆ ದೇವೆರ್ನ ಕಲ್ಪನೆನೇ ಇಜ್ಜಿ. ಪ್ರಭುಪಾದ್ ಪನ್ಪೇರು ದೇವೆರ್ನ ಕಲ್ಪನೆನೇ ಇಜ್ಜಿ ಇಂಚೆ ಇತ್ತದ ಭಕ್ತೇರ್ನ ದರ್ಶನನೇ ಬೇತೆ ಆದುಪ್ಪುಂಡು. ಅಕ್ಲ್ನ ದರ್ಶನ ಭಗವತ್ ಪ್ರೇಮದ ಲೇಪಿತವಾದುಂಡು. ತುಲೆ ಪ್ರೇಮದ ಕಣ್ಣಿತ್ತು ನಕ್ಲೆಗೆ ಮಾತ್ರ ದೇವೆರ್ ತೋಜುನು. ಅದೇ ನಮ್ಮ ದೇವಸ್ಥಾನ ಪೋಪುನಕ್ಲೇನು ಮಾತೆರೆಲ್ಲ ಭಕ್ತೇರನ್ ಪನೆರಾಪುಜಿ. ಅದೇ ಅಕ್ಲು ದೇವೆರೇನು ತುಯರೆ ಪೋಪುನ್ನ ದೇವೆರೇನು ತುಯರೆ ಬತ್ತನ ಅಕ್ಲ ತುಯರೆ ಪೋಪುನ್ನ ಅಂತ ಓಡು. ಅದೇ ಕೆಲವರು ಅಂಚಲ ಪೋಪೇರು. ಅದೇ ಏತೋ ನಮ್ಮ ತುಪ್ಪ ಕೆಲವರು ದೇವರೇ ತುಯರೆ ಪೋಪುನೆ, ಕೆಲವರು ದೇವರೇನು ತುಯರೆ ಬತ್ತನಕ್ಲೇನು ತುಯರೆ ಪೋಪುನೆ. ಅದೇ ದೇವರೇನು ತುಯರೆ ಪೋಂಡನೆ ಭಕ್ತರು, ದೇವರೇನು ತುಯರೆ ಬತ್ತನಕ್ಲೇನು ತುಯರೆ ಪೋಂಡ ಭಕ್ತರು ಹತ್ತಾಕ್ಲಿ. ಅಂಚದ ಅಕ್ಲನ ದರ್ಶನ ಅಂಚದ ಪಂಡ ಭಕ್ತರಿಗೆ ಎಂಚ ಅದೇ ಅಕ್ಲೆಗ ಭಕ್ತರು ಪ್ರೇಮ ಪ್ರದರಾಯ್ನಕ್ಲಿ. ಅದೇ ಅಂಚದ ಅಕ್ಲು ಎಂಚ ಅಂದ್ ಪ್ರಭುಪಾದ ಮಲ್ಪ ಪನ್ಪೇರು ಇಂಚೈತ ಭಕ್ತರ್ನ ದರ್ಶನ ಬೇತೆ ಆದುಂಡು ಅಕ್ಲನ ದರ್ಶನ ಭಗವತ್ ಪ್ರೇಮದ ಲೇಪಿತ ಆದುಂಡು. ಪ್ರೇಮಾಂಜನ ಚುರಿತ ಭಕ್ತಿ ವಿಲೋಚನೇನ ಪ್ರೇಮಾಂಜನ ಚುರಿತ ಭಕ್ತಿ ವಿಲೋಚನೇನ ಅಂದ್ ಓ ಪನ್ಪುಣು ಬ್ರಹ್ಮ ಸಂಹಿತೆ ಪನ್ಪುಣು. ಅವೇ ಅಂಚದ್ ಭಗವಂತನ ನಾನಾ ರೂಪಲೇಡ್ ಅರೆನ್ ತೂವೊಂದು ಇತ್ತನಂಚನೆ ಭಕ್ತರು ಪ್ರೇಮಾರ್ಧರ ಅಪ್ಪೆರು ಅಂಚದ ಅಕ್ಲು ನಿರೀಶ್ವರವಾದಿನಕ್ಲು ಅಂಚನೆ ಅತ್ತು. ಭಕ್ತರೆಗ ಭಗವಂತ ಬೊಕ್ಕ ದೇವಸ್ಥಾನಡ್ ಇಪ್ಪುನ ಭಗವದ್ ರೂಪಡ್ ಒವ್ವೇ ಭೇದ ತೋಜಂದಿಗೆ ಪಣ ಅಕ್ಲೆ ಗೊತ್ತುಂಡು ಆ ದೇವರು ಉಳ್ಳೇರು ಮುಲ್ಪ ಸ್ಪಷ್ಟವಾದ ಅಕ್ಲು ಡೌಟ್ ಮನ್ ಪೂಜೆ. ಅಂಚ ದೇವಸ್ಥಾನಡ್ ಇಪ್ಪುನ ವಿಗ್ರಹ ಮಂದಾಸ್ಮಿತ ಮೋನೆನ ಭಕ್ತರು ಅಲೌಕಿಕವಾದ ಆಧ್ಯಾತ್ಮಿಕವಾದ ಆಲೋಚಿಸವೆರು. ಭಗವಂತನ ದೇಹ ಅಲಂಕಾರನ ಭಕ್ತರು ಮಸ್ತ್ ಮೆಚ್ಚು ಇರತ್ತೆ. ದೇವರನ ಪೊರ್ಲು ತುದಾಕ್ಲ ಆನಂದವಂತರ ಅಯ್ಯೋ ದೇವರೇ ಇನ್ನು ಏತು ಪೊರ್ಲು ಅಲಂಕಾರ ಮಂದೇರು ಅದೇ ಏತು ಪೊರ್ಲುದ ರೂಪ ದೇವರ್ನ ಅಂಚದ ದೇವಾಲಯದ ವಿಗ್ರಹಣ ಎಂಚ ಅಲಂಕರಿಸೋಡು ದೇವಸ್ಥಾನನ ಎಂಚ ಶುಚಿ ಮನ್ಪೊಡು ವಿಗ್ರಹಣ ಎಂಚ ಪೂಜೆ ಮನ್ಪೊಡು ಪನ್ಪುನ ಕಲ್ಪಾದು ಕೊರ್ಪುನನೆ ಗುರುಣ ಕರ್ತವ್ಯ ಆದುಂಡು. ಗುರುಣ ಕರ್ತವ್ಯನವೇ ಅವೇ ಒಂಜಿ ಶಿಷ್ಯಗ ದೇವರನ ವಿಗ್ರಹಣ ಎಂಚ ಅಲಂಕಾರ ಮನ್ಪೊಡು, ದೇವಸ್ಥಾನನ ಎಂಚ ಕ್ಲೀನ್ ಮನ್ಪೊಡು, ವಿಗ್ರಹಣ ಎಂಚ ಆರಾಧನೆ ಮನ್ಪೊಡು ಒಂದು ಕಲ್ಪಾವನನೆ ಗುರುಣ ಕರ್ತವ್ಯ ಆದುಂಡು. ಅಂಚದು ವಿಷ್ಣು ದೇವಾಲಯನ ಲೇಡ್ ಅನುಸರಿಸಲಾಯಿನ ವಿಭಿನ್ನ ಕಾರ್ಯ ವಿಧಾನಗಳು ಅಚೆ ವಿಧಿ ನಿಯಮ ಉಂಡು. ಅಂಚದ ಭಗವಂತನ ಪೂಜೆ ಸುಮಾರು ವಿಧಿ ನಿದೆ ಉಂಡು. ಅಂಚದ ಭಕ್ತರು ಅಲ್ಪ ಪೋದು ವಿಗ್ರಹಣ ತೂಪೇರು ಆಧ್ಯಾತ್ಮಿಕ ಆ ರೂಪನ ಅನುಭವಿಸವೇರು. ಅಂಚದ ದಾಯಪಂಡ ಪೂರಾ ವಿಗ್ರಹೊಳ್ಳ ವರಪ್ರದ ಆದಿಪ್ಪುಂಡು.
ಪುರ ವಿಗ್ರಹಲ ವರಪ್ರದ. ಅಂಚದ ಭಕ್ತರು ವಿಗ್ರಹದ ಎದುರು ಅಕ್ಲ ಮನಸ್ಸನ್ನು ಓಪನ್ ಅಂತ ಪನ್ಪೇರು. ಅದೇ ದೇವೇಡ ಪನ್ನೋಣಮ್ಮ, ಅದೇ ನಮ್ಮ ಇದೇನು ಅದೇ ದೇವೇಡ ಓಪನ್ ಆದು ಪುಣ್ಣಮ್ಮ, ಅದೇ ದೇವರಿಗೆ ಮಾತ್ರ ಗೊತ್ತಾಪುಣ. ಅಂಚ ದೇವೇಡ ಪಾತೆರೋಡಿಗೆ ದೇವಸ್ಥಾನ ವಿಗ್ರಹ ತೂದು ಅದೇ ಅಂಚದ ಐನು ಮುಲ್ಪ ಪನ್ಪೇರು. ಅಂಚದ ಭಕ್ತರು ವಿಗ್ರಹದ ಎದುರು ಉಂತುದು ಅಕ್ಕಲ ಮನಸ್ಸನ್ನು ಓಪನ್ ಅಂತ ಪನ್ಪೇರು. ಅಂಚದ ಸುಮಾರು ಸಂದರ್ಭ ವಿಗ್ರಹಲ ಉತ್ತರ ಕೊರ್ತುಂಡು. ಇಂಚಿನ ಸುಮಾರು ಕತೆ ಉಂಟು ವಿಗ್ರಹಲ ಪಾತೆರ್ನ ಉಂಡು. ಸುಮಾರು ಇಂಚಿನ ಕತೆ ಉಂಡತೆ ಸುಮಾರು ಉಂಡು. ಪ್ರಭುಪಾದ ಕೆಲವು ಚೈತನ್ಯ ಚರಿತಾಮೃತ ಬರ್ಪುಂಡು, ಆ ರಾಜವಿದ್ಯೆ ಬುಕ್ ಪನ್ಪೇರು. ಅಂಚದ ಆಂಡ ಸರ್ವೋತ್ತಮನಾಯನ ಭಗವಂತನೊಟ್ಟಿಗೆ ಪಾತೆರೆರೆ ಅರ್ಹ ಆವಡಾಂಡ ಆ ಭಕ್ತಿ ಮಸ್ತ್ ಉನ್ನತ ಸ್ಥಾನ ಡಿಪ್ಪೋಡು. ಅಂಚದು ವಿಗ್ರಹ ನಮ್ಮಡ ರಿಯಾಕ್ಟ್ ಮನ್ಪೋಡಾಂಡ ಅಂಚಿನ ಭಕ್ತಿರ ಆ ಉನ್ನತ ಸ್ಥಾನ ಡುಪ್ಪೋಡು. ಅವೇ ವಿಗ್ರಹ ರೆಸ್ಪಾಂಡ್ ಮನ್ಪುಂಡೆ ವಿಗ್ರಹ ರೆಸ್ಪಾಂಡ್ ಮನ್ಪುಂಡು. ಅಂಚದ ಕೆಲವರ ಭಗವಂತ ಕನಟ್ ಬತ್ತದ ಭಕ್ತಗ ಬೋಧಿಸವೇರು. ಅದೇ ಭಗವಂತ ಕನಟ್ ಬರ್ಪೇರು. ವಿಗ್ರಹ ಬೊಕ್ಕ ಭಕ್ತರ್ನ ನಡುಟು ಭಾವನೆದ ಈ ವಿನಿಮಯ ನಿರೀಶ್ವರವಾದಿನಕ್ಲೆಗೆ ಅರ್ಥ ಆಪುನತಿ. ನಿರೀಶ್ವರವಾದಿನಕ್ಲು ಮೆಕ್ಲೆಗೆ ಮಾಯವಾದಿ ಮೆಕ್ಲೆಗೆ ಮತ್ತೊಂದು ಅರ್ಥ ಆಪುನತ್ತು. ಆಣ ವಾಸ್ತವಿಕವಾದ ಅವೆಕ್ಲೇನು ಭಕ್ತೆ ಅನುಭವಿಸವೆ. ಭಕ್ತರಿಗೊಂದು ಅರ್ಥ ಆಪುಣ ಎಂಚ ಭಕ್ತರ ವಿಗ್ರಹನ ಅಲಂಕೃತ ದೇಹನ ಮೋಣೆನು ತೂಪುನೆ ಎಂಚ ಅಕ್ಲು ಭಕ್ತಿ ಸೇವೆಡ್ ಭಗವಂತನೊಟ್ಟಿಗೆ ಪಾತೆರ್ನೆ ಪನ್ಪುನೇನ ಕಪಿಲ ಭಗವಂತ ನೆಕ್ಸ್ಟ್ ವಿವರಿಸವೆ ನಮಕ್. ಅವೇ ಅಂಚದ ಈ ಪುರ ವಿಚಾರ ಈ ಭಾಗವತ ನಮಕ್ ಭಾರೀ ಸ್ಪಷ್ಟವಾದ ಗೊತ್ತಾಪುನು. ಅಂಚದ ಮೂಲಿತ್ತೆ ಕಪಿಲ ಭಗವಂತ ನಮಗ ದಾದ ಪಂಡೇರ ಅಮ್ಮ ಎನ್ನ ಭಕ್ತರು ಉದಯ ಕಾಲದ ಸೂರ್ಯನಂಚಿನ ಕಣ್ಣಿತ್ತನ ಎನ್ನ ತೆಲಿಕೆದ ಮೋನೇನು ತುಯರೆ ಸದಾ ಇಚ್ಛೆ ಮನ್ಪೇರು ಪಂಡ ತೂಪೇರು ಸದಾ. ಬೊಕ್ಕ ಅಕಲು ವರಪ್ರದ ವಾಯ್ನ ಎನ್ನ ನಾನಾ ರೂಪಲೆಡ್ ತುಯರೆ ಇಚ್ಛೆ ಮನ್ಪೇರು. ಅಂಚದ ಎನ್ನೊಟ್ಟಿಗೆ ಹಿತವಾಯ್ನ ಪಾತಿರಲೇನ್ ಭಾವಾರ್ಥಡ್ ಒಂಜಿಂಜ ಪಾಯಿಂಟ್ ಪ್ರಭುಪಾದ ನಮಕ್ ತೆರಿಪಾಯ್ನ ಲಾಸ್ಟ್ ಡೇಟ್ ಪಾತೆರುವೇರು ಎನ್ನೊಟ್ಟಿಗೆ. ಅಂಚ ದೇವರನೊಟ್ಟಿಗೆ ನಮ್ಮ ಪಾತೆರೋಡಿಗೆ ಮತ್ತೆ ಅಂಚ ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ 30 ನೆಟ್ ದಾದ ಪನ್ಪೇರು. ಅಂಚದ ಈ ಭಾಗವತ ಮುಂಡತೆ ಭಾರಿ ಪೊಲ್ಲುದ ವಿಚಾರ ನಮ್ಮ ಕಲ್ಪ ಉಂಟು. ಈ ಅಧ್ಯಾಯ ಅಂತೂ ಭಕ್ತಿ ಸೇವೆದ ಮಹಿಮೆನೆ. ಅದೇ ಅಂಚ ನಮ್ಮ ಭಗವಂತನೊಟ್ಟಿಗೆ ಎಂಚ ಸಂಬಂಧ ಸ್ಥಾಪನೆ ಮನ್ಪೋಡು ನೆಟ್ಟು ನಮ್ಮ ಕಲ್ಪೋಲಿ. ಸುಮಾರು ಭಾರಿ ಪೊಲ್ಲುದ ವಿಚಾರ ನಮಗೆ ಮೂಜಿನ ಸ್ಕಂದ ನಿಜವಾದ್ಲ ಭಾಗವತಂ ಸ್ಟಾರ್ಟ್ ಆಪನೆ ಮೂಜಿನ ಸ್ಕಂದ. ಅಂಚದ ನೆಕ್ಸ್ಟ್ ದ ಶ್ಲೋಕ 36ನೇ ಶ್ಲೋಕ ಏನ್ ಮೂಜಿ ಸರಿ ಪನ್ಪೆ ಬೊಕ ನಮ್ಮ ಮಾತಿರ್ಲಿ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ. ತೈದರ್ಶನೀಯ ಅವಯವೈ ಉದಾರ ವಿಲಾಸ ಹಾಸ ಈಕ್ಷಿತ ವಾಮ ಸೂಕ್ತೆ ಹೃತ ಆತ್ಮನ ಹೃತ ಪ್ರಾಣಾಂಶ್ಚ ಭಕ್ತಿ ಅನಿಶ್ಚಿತ ಮೇ ಗತಿಂ ಅನ್ವಿಂ ಪ್ರಯುಂಕ್ತೆ ತೈದರ್ಶನೀಯ ಅವಯಂ ವೈ ಉದಾರ ವಿಲಾಸ ಹಾಸ ಈಕ್ಷಿತ ವಾಮ ಸೂಕ್ತೆ ಹೃತ ಆತ್ಮನ ಹೃತ ಪ್ರಾಣ ಚ ಭಕ್ತಿ ಅನಿಶ್ಚತಾ ಮೇ ಗತಿಂ ಅನ್ವಿಂ ಪ್ರಯುಂಕ್ತೆ. ನಾನವರ ಪನ್ಪೆ ಬೊಕನ ಮಾತಿರ್ಲಿ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ ದಯಪಂಡ ಭಾಗವತದ ಒಂಜೊಂಜಿ ಶ್ಲೋಕಲ ಆತ್ತೊಂಜಿ ಶ್ರೇಷ್ಠವಾಯಿನ. ಅದೇ ಅಕ್ಲು ಉಂಡತೆ ಇರು ಭಾಗವತನ ಶ್ರದ್ಧಾ ಭಕ್ತಿಡು ಸ್ವೀಕಾರ ಮನ್ಪೇರು ಕಲ್ಪೇರು 100%. ಅಕ್ಲು ದೇವ್ರ ಪಣ ಕಂಪ್ಲೀಟ್ ಲಿಬರೇಷನ್ ಆಪೇರಿಗೆ ಭಾಗವತಡೆ ಪನ್ಪೇರೆ ಅಂಬಣ್ಣ ಮುಲ್ಪ ತೋಜಾವಲಿ ಮಾತೆರಿಗ್ಲವೇ 16ನೇ ಸ್ಕಂದ ಲಾಸ್ಟ್ ಅಧ್ಯಾಯ ಪನ್ಪುಂಡು. ಭಾಗವತ ಒಟ್ಟು ಏತ ಅಧ್ಯಾಯ ಉಂಡು 335 ಅಧ್ಯಾಯ ಉಂಡು. ಅದೇ ಆಯ್ತಾ 335ನೇ ಅಧ್ಯಾಯ 16ನೇ ಸ್ಕಂದದ 13ನೇ ಅಧ್ಯಾಯದ 18ನೇ ಶ್ಲೋಕ ಭಾರಿ ಸ್ಪಷ್ಟವಾದ ನಂಚ ಏನಿರ್ದವ್ರಿ ಭಾಗವತಂ ಇರು ಭಕ್ತರು ಉಳ್ಳೇರು ಅಕ್ಲಿಗೆ ಮಸ್ತ್ ಪ್ರಿಯವಾಯಿನ ತುಲಿ ಭಾರಿ ಪೊಲ್ಲುದ ಶ್ಲೋಕ.
ಅವೆ ಮಾತೆಲ್ಲ ಈ ಶ್ಲೋಕನ ಕಲ್ತದಿ ಹೊಡವೆ. ಶ್ರೀಮದ್ಭಾಗವತಂ ಪುರಾಣಮಮಲಂ ಯದ್ವೈಷ್ಣವನಾಂ ಪ್ರಿಯಂ ಯಸ್ಮಿನ್ ಪರಮಹಂಸ್ಯಮೇಕಮಮಲಂ ಜ್ಞಾನಂ ಪರಂ ಗೀಯತೆ ತತ್ರ ಜ್ಞಾನವಿರಾಗಭಕ್ತಿಸಹಿತಂ ನೈಷ್ಕರ್ಮ್ಯಮಾಂ ಅವಿಷ್ಕೃತಂ ತಶೃಣ್ವನ್ ಪಠನ್ ಸುಪಠನ್ ವಿಚಾರಣಪರೋ ಭಕ್ತ್ಯಾ ವಿಮುಚ್ಯೆ ನರಃ. ಶ್ರೀಮದ್ ಭಾಗವತಂ ಇಸ್ ದ ಸ್ಪಾಟ್ಲೆಸ್ ಪುರಾಣ. ಅಮಲ ಪುರಾಣ ಅಂತ ಅನ್ಬೇಕು. ಪುರಾಣಂ ಅಮಲಂ. It is most dear to the Vaishnavas because it describes the pure and supreme knowledge of the Paramahamsas. ಅಂಚದ ಇಂದು ವೈಷ್ಣವರಿಗೆ ವೈಷ್ಣವರ ಪಂಡ ವಿಷ್ಣು ಕೃಷ್ಣನ ಭಕ್ತರ ಅಕ್ಲೆಗೆ ಮಸ್ತ್ ಡಿಯರ್ಗೆ ಭಾಗವತ ಉಂಡತೆ ವೈಷ್ಣವರೇ ಕೃಷ್ಣನ ಭಕ್ತರ ಮಸ್ತ್ ಇಷ್ಟಪಡ ಅಕ್ಲೆಗೆ ಪ್ರಾಣವು. ಮತ್ತೆ ಭಾಗವತಂ ಶಾಸ್ತ್ರ ಪಂಡ ಅಕ್ಲೆಗೆ ಪ್ರಾಣ ಭಕ್ತರೆ. ಇಟ್ಲ ಭಾಗವತಂ ಪಣ ಅಂಚಿನ ಗ್ರಂಥ ಅಂಚದ ಔದಾದ ಮನ್ಪು ನಮಕ್ ಶುದ್ಧ ಶ್ರೇಷ್ಠವಾಯಿನ ಜ್ಞಾನ ಕೊರ್ಪುಣ ಪಂಡ ಪರಮಹಂಸೇರ್ ಪಂಡ ಏರ್ ದುರ್ಗುಣ ಅರಿಷ್ಟ ವೈರಿನ್ ಪನ್ಪೇರ್ ಪಂಡ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ನಿರ್ದು ಸಂಪೂರ್ಣ ಬಿಡುಗಡೆ ಆಯ್ನ ಭಕ್ತರಿಗೆ ಪರಮಹಂಸೇರನ್ ಪನ್ಪೇರು. ದಿಸ್ ಭಾಗವತಂ ರಿವೀಲ್ಸ್ ದ ಮೀನ್ಸ್ ಫಾರ್ ಬಿಕಮಿಂಗ್ ಫ್ರೀ ಫ್ರಮ್ ಆಲ್ ಮೆಟೀರಿಯಲ್ ವರ್ಕ್ ನೈಷ್ಕರ್ಮ್ಯಂ ವಿಷ್ಕೃತಂ ಪಂಡ ನಮ್ಮ ಇಂಚೆ ಭೌತಿಕ ಜಂಜಾಟ ತಿಕ್ದು ಬಿಡ್ದತೆ ಅಂಜ ಭಾಗವತ ನಮ್ಮ ಕಲ್ಪಾವಂಡು ಇಂಚ ಭೌತಿಕ ಜಂಜಾಟದ ನಮ್ಮ ಬುಡ್ಪಾವನ್ನೇನು ಭಾರಿ ಪುರ್ಲುಡು ವರ್ಣನೆ ಉಂಡಿಟ್ಟು ಅಂಚದ ಅವೇ ನಮ್ಮ ಕಲ್ಪಾವಂಡು. ದಿಸ್ ಭಾಗವತಂ ರಿವೀಲ್ಸ್ ದ ಮೀನ್ಸ್ ಫಾರ್ ಬಿಕಮಿಂಗ್ ಫ್ರೀ ಫ್ರಮ್ ಮೆಟೀರಿಯಲ್ ವರ್ಕ್ ಆಲ್ ಮೆಟೀರಿಯಲ್ ವರ್ಕ್ ಪೂರಾ ಭೌತಿಕ ಜಂಜಾಟ ರೀತಿ ನಮ್ಮ ತಿಕ್ದು ಬುಡ್ದಾನೇನ್ಲೆ ಅದೇ ಅವು ಉಂಡು ನೂಂಡು ಮಾಸಲ್ಲಿ ಏರ್ಲ ಮಂಡೆ ಬೆಚ್ಚ ಅನ್ಪಡು ಭಾಗವತಂ ಸ್ವೀಕಾರ ಮಾಡ್ತಾನೆ ಅಂಚದ ಅವು ನಾವು ಕಲ್ಪಾವಂಡು ಎಂಚ ನಮ್ಮ ಜಂಜಾಟದ ಪಿದೈ ಬರ್ಪನೆ ಒಯ್ಕ್ಲ ಟೆನ್ಷನ್ ಮನ್ಪನ ಅಗತ್ಯನೇ ಇಜ್ಜಿ ಭಾಗವತಂ ನಮಗೆ ತಿಕ್ಕಂಡ ನಮ್ಮ ಜೀವನ ಸಾರ್ಥಕ ಅವು ಮಾತೆಲ್ಲ ತಿಕ್ಕುಲ್ನ ಇಜ್ಜಿ. ಸುರಾಣಾಮಪಿ ದುರ್ಲಭ ಅಂತ ಪದ್ಮಪುರಾಣ ಪನ್ಪುಂಡು ದೇವತನ ಅಕ್ಲೆಗ್ಲ ದುರ್ಲಭ. ಸ್ಕಂದ ಪುರಾಣ ಪನ್ಪೇರು ಜನ್ಮ ಜನ್ಮಾಂತರೆ ಭವೇತ್ ಪುಣ್ಯ ಅದೇ ಮಸ್ತ್ ಪುಣ್ಯ ಬೋಡು ಭಾಗವತಂ ತಿಕ್ಕೊಂಡ ಅಂಚದ ಐತ ಒಟ್ಟಿಗೆ ಅದೇ ಜಂಜಾಟದ ಪಿದೈ ಬರ್ಪುನೇನಂತೂ ಕಲ್ಪಾವಂಡವು ಐತ ಒಟ್ಟಿಗೆ ಟುಗೆದರ್ ವಿತ್ ದ ಪ್ರೋಸೆಸ್ ಆಫ್ ಟ್ರಾನ್ಸಿಡೆಂಟಲ್ ನಾಲೆಜ್ ರಿನೌನ್ಸಿಯೇಷನ್ ಆ್ಯಂಡ್ ಡಿವೋಷನ್ ಮೂಜಿ ತತ್ರ ಜ್ಞಾನ ವಿರಾಗ ಭಕ್ತಿ ಸಹಿತಂ ಐತ ಒಟ್ಟಿಗೆ ಸಂಹಿತಂ ಪಂಡ ಒಟ್ಟಿಗೆ ಜ್ಞಾನ ವಿರಾಗ ಭಕ್ತಿ ಮೂಜಿ ಶಬ್ದ ಪನ್ಪೇರು. ತತ್ರ ಜ್ಞಾನ ವಿರಾಗ ಭಕ್ತಿ ಸಹಿತಂ ಅಂಚದೊಂದು ಮೂಜೆಲ್ಲ ನಮಕ್ ದೇವರನ ಜ್ಞಾನಲ್ಲ ಕೊರ್ಪುಂಡು ಸರ್ವಶ್ರೇಷ್ಠವಾಯಿನ ಈ ಜಗತ್ತರದ ವೈರಾಗ್ಯಲ್ಲ ಕೊರ್ಪುಂಡು ದೇವರನ ಭಕ್ತಿಲ್ನ ಕೊರ್ಪುಂಡು ಮೂಜಿಲ್ಲ ನಮಕ್ ಬೋಡು ಜೀವನ ಮಿತ್ತು ಬರೋಣ ಇದನ್ನು ಪದ್ಮಪುರಾಣಲ್ಲ ಪನ್ಪುಂಡು ಅಂಚದ ಟುಗೆದರ್ ವಿತ್ ದ ಪ್ರೋಸೆಸ್ ಆಫ್ ಟ್ರಾನ್ಸಿಡೆಂಟಲ್ ನಾಲೆಜ್ ರಿನೌನ್ಸಿಯೇಷನ್ ಆ್ಯಂಡ್ ಡಿವೋಷನ್. Anyone who seriously try to understand Srimad Bhagavatam ಏರು ಭಾಗವತಂದ ವಿಷಯ ಸೀರಿಯಸ್ ಆದುಲ್ಲ ಸೀರಿಯಸ್ ಆದೇರೆ ಕಲ್ಪೋಡು ಅದೇ ಅವು ಸೀರಿಯಸ್ ಇತ್ತನಾಗ್ಲೆ ಮಾತ್ರ ಅರ್ಥ ಆಪುನೆ ಅದೇ ಏನ್ ಚಿನ್ನನ ಅಜ್ಜಿ ಕತೆ ಪನೊಂದುಲೇರಪ್ಪ ಅದೇ ಒಟ್ರಸಿ ಟೈಮ್ ಪಾಸ್ ಮನ್ಪುನಾಗ್ಲೆ ಅರ್ಥ ಆಗುಜವು ಅದೇ ಭಾಗವತ ಮನ್ಪುನ ಎತ್ತು ಉಂಡು ಕ್ಲಾಸ್ ಅದೇ ಅಂಚಿನ ಜ್ಞಾನ ಮಾತೆರೆಗಳ ಬರ್ಪೂಜಿ ಮತ್ತೆ ಇಂಚಿನ ಉಂಡು ಭಾಗವತಂ ಭಕ್ತರಿಗೆ ಮಾತ್ರ ಅರ್ಥ ಆಪುನೆ. ನಿರ್ಮತ್ಸರಾಣಾಂ ಸತಾಂ ಅದೇ ಇರ್ ಪ್ಯೂರ್ ಉಲ್ಲೇರು ಅದೇ ಶುದ್ಧ ಆದುಲ್ಲೇರು ಪ್ರಾಮಾಣಿಕವಾದುಲ್ಲೇರು ಅದೇ ದೇವರನ್ನು ತೆರೆಯೋಡು ಪಂಡದುಲ್ಲೇರು ದೇವರನ್ನ ಸೇವೆ ಮನ್ಪೊಡು ಪಂಡದುಲ್ಲೇರು ಇಂಚಿನಕ್ಲೆಗೆ ಅರ್ಥ ಆಪುಣಿ. ಭಾಗವತಂ ಹೂ ಪ್ರಾಪರ್ಲಿ ಹಿಯರ್ಸ್ ಚಾಂಟ್ಸ್ ಇಟ್ ವಿತ್ ಡಿವೋಷನ್ ಅದೇ ಏರು ಯಾಪಲ ಪ್ರಾಪರ್ಲಿ ಇದೇನು ಕೇನುವೇರು ಇದೇನು ಚಾಂಟ್ ಮನ್ಪೇರು ಏ ಭಕ್ತಿಡ್ ಬಿಕಮ್ ಕಂಪ್ಲೀಟ್ಲಿ ಲಿಬರೇಟೆಡ್ ಅಕ್ಲು ಸಂಪೂರ್ಣವಾದ ಲಿಬರೇಟ್ ಆಪಿರ ಭಾಗವತಡೆ ಪಂತಾರೆ ಐಕೋಸ್ಕರ ಮಾತಾಡಲ ಪನ್ಮನೆ ಶ್ಲೋಕ ಪನ್ನೋಡ್ರವೆ ಐಕೋಸ್ಕರ ಪಣ ಅತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಶ್ರೀಮದ್ ಭಾಗವತಂ ಅಂಚದೇನು ರಡ್ಡು ಸರಿ ಪನ್ಪೆ ಬೊಕ ನಮ್ಮ ಇದೇನು ಶ್ಲೋಕನ್ ಪನ್ಕ
ತೈದರ್ಶಿನೀಯ ಅವಯವೈ ಉದಾರ ವಿಲಾಸಹಾಸ ಈಕ್ಷಿತವಾಮ ಸೂಕ್ತೆ ಹೃತ ಆತ್ಮನ ಹೃತ ಪ್ರಾಣಶ್ಚ ಭಕ್ತಿ ಅನಿಚ್ಛತಾ ಮೇ ಗತಿಂ ಅನ್ವಿಂ ಪ್ರಯುಂಕ್ತೆ ದರ್ಶನೀಯ ಅವಯವೈ ಉದಾರ ವಿಲಾಸ ಆಸ ಈಕ್ಷಿತವಾಮ ಸೂಕ್ತೆ ಹೃತ ಆತ್ಮನ ಹೃತ ಪ್ರಾಣಶ್ಚ ಭಕ್ತಿ ಅನಿಚ್ಛತಾ ಮೇ ಗತಿಂ ಅನ್ವಿಂ ಪ್ರಯುಂಕ್ತೆ. ಮಾತೆಲ್ಲ ಶ್ಲೋಕ ಪಲ್ಯನೆ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಹರೇ ಕೃಷ್ಣವೇ. ते दर्शनीय अवयवे उदार विलास हता प्राणश्च भक्ति नेता मे गतिं प्रयुक्ते अवयवे उदार आत्मना तैदर्शनीय अवयवे उदार विलास आस ईक्षितवाम सूक्ते हृत आत्मन हृत प्राणं च भक्ति अनिच्यता मे गतिं अन्विं प्रयुंक्ते. तै ಅಂಚಿನ ರೂಪಲೆರ್ದು ದರ್ಶನೀಯ ಮನೋಹರವಾಯ್ನ ಅವಯವೈ ಶರೀರದ ಭಾಗಲೆರ್ದು ಉದಾರವಾಯ್ನ ವಿಲಾಸ ಲೀಲೆ ಹಾಸ ಮಂದಹಾಸ ಈಕ್ಷಿತ ಕಟಾಕ್ಷಲೆರ್ದು ವಾಮ ಸಂತೋಷಗೊಳಿಸವನ ಸೂಕ್ತೆ ಮನೋಹರ ಪಾತೆರಲೆರ್ದು ಹೃತ ಪಂಡ ಆವರಿಸಲ್ಪಡ್ನ ಆತ್ಮನ ಮನಸ್ಸಿತ್ತನಾಯನ ಹೃತ ಅಪಹರಿಸಲ್ಪಡ್ನ ಪ್ರಾಣಾನ್ ಇಂದ್ರಿಯ ಲೇನು ಚ ಬೊಕ್ಕ ಭಕ್ತಿ ಸೇವೆದ ಅನಿಚ್ಛತ ಇಚ್ಛಾರಹಿತನಾಯ್ನ ಮೇ ಎನ್ನ ಗತಿಂ ಸ್ಥಾನಗ್ ಅನ್ವಿಂ ಸೂಕ್ಷ್ಮವಾಯ್ನ ಪ್ರಯುಂಕ್ತೆ ತಲುಪಿಸೌಂಡು ಅಂಚದು ಕಪಿಲ ಭಗವಂತ ಪನೊಂದುಲೆ ಅಮ್ಮಾಗ ಮಂದಹಾಸ ಬೀರುಣ ಆಕರ್ಷಕವಾಯ್ನ ಭಗವಂತನ ದರ್ಶನೀಯ ರೂಪಲೇನು ತೂದು ఆయన ಮಸ್ತ್ ಪ್ರಸನ್ನಾಕಾರವಾಯ್ನ ಪಾತ್ರನ್ ಕೇಂದು ಶುದ್ಧ ಭಕ್ತೆ ಪ್ರಾಯ ಬಾಕಿದ ಪ್ರಜ್ಞೆನ ಪುರ ಕಲೆವನ್ವೇರು ಬಾಕಿದ ಪೂರ ಮಗ್ನತೆಲೆರ್ದು ఆయన ಇಂದ್ರಿಯಲು ಮುಕ್ತ ಆಪುಂಡು ಆಯೆ ಭಕ್ತಿ ಸೇವೆಡು ಪೂರ್ಣವಾದ ಮಗ್ನ ಆಯ್ನಾಯೆ ಐತ ಮೂಲಕ ಬಯಸೆಂದೇನೆ ಆಯೆ ಪ್ರತ್ಯೇಕ ಪ್ರಯತ್ನ ಇಜ್ಜಂದೇನೆ ಮುಕ್ತಿನ ಪಡೆವೆ ಅಂಚದು ಭಕ್ತಿಡ್ ತೊಡಗನಕ್ಲೆಗ್ ಮುಕ್ತಿ ಪ್ರಾಪ್ತಿ ಮನ್ಪುನ ಮಲ್ಲ ವಿಷಯನೇ ಆಪುಜಿ ಅಂಚದು ಭಕ್ತಿನ ದಾಸಿ ಅವೇ ಮುಕ್ತಿ ಪದ್ಮಪುರಾಣ ಪನ್ಪುನ ಬೊಕ್ಕ ಭಕ್ತಿನ ಜೋಕುಲಿಗೆ ಜ್ಞಾನ ಬೊಕ್ಕ ವೈರಾಗ್ಯ ಅದೇ ಅಮ್ಮ ವತ್ತಂಡ ಜೋಕುಲ ಬರ್ಪೇರು ಅಮ್ಮನ ದಾಸಿಲ ಬರ್ಪೇರು ಭಕ್ತಿ ವತ್ತನ ಪೂರ ಬರ್ಪುನ ಅವಳು ಮುಕ್ತಿಲ ವತ್ತಂಡು ಜ್ಞಾನಲ ವತ್ತನು ವೈರಾಗ್ಯಲ ವತ್ತನು ಅದೇ ಅಂಚದ ಅವು ಭಾಗವತ ಏನು ಪೂರ ಭಾರಿ ಸ್ಪಷ್ಟವಾದ ನಮಗ್ ಪನ್ಪುಂಡು ಅಂಚದ ಆಯ್ ಪ್ರತ್ಯೇಕ ಪ್ರಯತ್ನ ಇಜ್ಜಂದೇ ಆಯ್ ಮುಕ್ತಿನ ಪಡೆವೇರು ಅಂತ ಪನ್ಪೇರು ಅಂಚದ ಮುಲ್ಪ ಪ್ರಭುಪಾದೇರು ಭಾವಾರ್ಥ ನಮಗ್ ಪನ್ಪೇರು ಕೆಲವು ವಿಷಯ ತೆರಿಪಾವೇರು ಭಕ್ತಿಡ್ ಮೂಜಿ ವಿಭಾಗ ಉಂಡು ಪ್ರಥಮ ಶ್ರೇಣಿ ದ್ವಿತೀಯ ಶ್ರೇಣಿ ತೃತೀಯ ಶ್ರೇಣಿ ತೃತೀಯ ಶ್ರೇಣಿದ ಭಕ್ತೇರ್ಲ ಮುಕ್ತಾತ್ಮೇರಾದುಪ್ಪೇರು ಅಕ್ಲ ಜ್ಞಾನನ ಹೊಂದುಜಿಂಡ ಕೇವಲ ದೇವಸ್ಥಾನದ ವಿಗ್ರಹದ ಪುರ್ಲುದ ಅಲಂಕಾರನು ತೂಪು ನೆಡ್ದೆ ಭಗವಂತನ ಚಿಂತನೆಡ್ ಪೂರ್ಣ ಮಗ್ನೇರಾದ ಬಾಕಿದ ಪ್ರಜ್ಞೆನ ಕಲೆವನ್ಬೇರು ಪನ್ಪುನ ಈ ಶ್ಲೋಕದ ವಿವರಿಸಲಾತಂದಾಯ ಪಂಡದೇ ನಮ್ಮ ಮುರನ್ ತೂಯತೆ ಎಂ ಪಂಡಿತ್ತೆ ಏರ್ ಮಾಸ ನೆನೆಪುದಿತ್ತಾರೆ ನೋಟ್ ಮಂದಾರು ಒಲ್ಪ ಬರ್ಪುಂಡು
ಪ್ರಥಮ ಶ್ರೇಣಿ, ದ್ವಿತೀಯ ಶ್ರೇಣಿ, ತೃತೀಯ ಶ್ರೇಣಿದ ಭಕ್ತರ್ನ ಉಲ್ಲೇಖ ಭಾಗವತಂದ ವಾಸ್ ಕಂದಡ್ ಬರ್ಪಣ್ ಪನ್ನೆ ಮುರನಿ ಪನ್ನೆ ಬಯ್ಯದ ಕ್ಲಾಸ್ ಪನ್ನೆ ಬಯ್ಯದ ಕ್ಲಾಸ್ ಅದೇ ಏರೆಗ್ ನೆನಪುಂಡು ಅದೇ ಪಂಡಜಿಲ ಮಲ್ಲ ಇಜ್ಜಿ ಶ್ಲೋಕ ಪಂಡಜಿಲ ಮಲ್ಲ ಇಜ್ಜಿ ಅದೇ ಪಂಡೆ ಇಡ್ಡೆ ಉಲ್ಪ ಬರ್ಪುಂತಕ್ ಏರು ನೆನಪು ದಿತ್ತಾರೆ ಅತ್ತೆ ಅವಾಗ ಗೊತ್ತಾಪುಂಡು. ಹರೇ ಕೃಷ್ಣ ಇಜ್ಜಿ ಮುರಣಿ ಪಂಡಿತ್ ಅವತನೆ ಮಾತೆಲ್ಲ ನೋಟ್ ಮಂತದಿ ಓಡ್ ನೆನಪು ಮಂತದಿ ಓಡು ಅವೇ ಅತ್ತು ಅದೇ ಬಯ್ಯದ ಕ್ಲಾಸ್ ಕೇಂದ್ರ ಜರಪ್ಪಗ ಓಕೆ ಮಾತಾಜಿ ಇತ್ತು ಜರಿಗೆ ಅತ್ತ ಮಾತಾಜಿ ಅವೇ ಏರೆಗ್ಲ ಗೊತ್ತು ಜಪ್ಪಗ ಅದೇ ವಿದುರ ನೀತಿ ಅಂದ್ ವಿದುರ ನೀತಿ ಕ್ಲಾಸ್ ಪಂಡ್ ಅಣ ಭಾಗವತರ್ದೆ ಪನ್ನೆ ಅಂದ್ ಕರೆಕ್ಟ್ ಇರ್ ಪನ್ನ ಕರೆಕ್ಟ್ ಅಣ ಉಲ್ಪ ಬರ್ಪುಣೆ ಮತ್ತೆ ನಂಬರ್ಲ ಅದಕ್ಕೆ ಪಂಡದಿತ್ತೆ ಅದೇ ಈಗ ಜಸ್ಟ್ ಕೇನೆ ಸ್ಕಂದಾಲ ಪಲ್ಲೆ ಅದೇ ಮುಲ್ಪ ಬರೋಂದುಂಡು ಐಕೋಸ್ಕರ ಪನ್ಪುಣೆ ಪ್ರಥಮ ದ್ವಿತೀಯ ತೃತೀಯ ಶ್ರೇಣಿ ಉತ್ತಮಾಧಿಕಾರಿ, ಮಧ್ಯಮಾಧಿಕಾರಿ, ಕನಿಷ್ಠಾಧಿಕಾರಿ ಐತ ವಿಷಯವೇ ಪ್ರಥಮ ದ್ವಿತೀಯ ತೃತೀಯ ಪಂಡ ಉತ್ತಮಾಧಿಕಾರಿ, ಮಧ್ಯಮಾಧಿಕಾರಿ, ಕನಿಷ್ಠಾಧಿಕಾರಿ ಏರ್ನಲ್ಲ ಆನ್ಸರ್ ಬರೋಂದು ಇಜ್ಜಿ ಪೂರ ಸ್ಕಂದ ಪಂಡದ ಬಿಡ್ಪೇರ ಅದ್ನ ಹರೇ ಕೃಷ್ಣ ಏರ್ ಪನ್ಪೇರು ಹರೇ ಕೃಷ್ಣ ಮತ್ತೆ ಏರೆಗ್ಲ ಗೊತ್ತು ಪತ್ತೊಂಜಿನೇ ಸ್ಕಂದ ಅಬೇ ಇತ್ತೆ ಪ್ರತಿಮಾ ಮಾತಾಜಿ ಪಂಡೇರ್ ಹರೇ ಕೃಷ್ಣ ಮಾತಾಜಿ ಅಬೇ ಪತ್ತೊಂಜಿನೇ ಸ್ಕಂದ ರಡ್ನೇ ಅಧ್ಯಾಯ ಅವೇ 45ನೇ 46 47ನೇ ಶ್ಲೋಕ ಅವೇ ನೆನಪುದಿಲ್ಲ. ಓಕೆ ಥ್ಯಾಂಕ್ ಯು ಮಾತಾಜಿ. ಪ್ರತಿಮಾ ಮಾತಾಜಿ ಪಂಡೇರು ಅವೇ ಪತ್ತೊಂಜಿನೇ ಸ್ಕಂದ ಅಂದ್ ಅವೇ ಅಂಚದ ಮುರಲ್ನ ತೋಜದಿತ್ತೇನು ಅದೇ ಪತ್ತೊಂಜಿನೇ ಸ್ಕಂದದ ರಡ್ನೇ ಅಧ್ಯಾಯ ನವಯೋಗೇಂದ್ರ ಬೊಕ್ಕ ನಿಮಿ ಮಹಾರಾಜರ್ನ ಸಂಭಾಷಣೆ ಬರ್ಪುಂಡು ಐಟ್ ಹವೀರ್ ಬಣ್ಣ ನವಯೋಗೇಂದ್ರ ನೆಟ್ಟು ಒರಿಯ ಹವೀರ್ ಪಂಡದು ಹವೀರ್ ದಾದ ಮನ್ಪೇರು ಪಂಡ ಈ ಪುರ ನಿಮಿ ಮಹಾರಾಜರಿಗೆ ಪನ್ನೊಂದು ಪೊಪ್ಪೇರು ತೋಜವೆ 45 46 47 ಮೂಜಿ ಶ್ಲೋಕ ಅಂಚದ ಪಂಡ ತುಲೆ ಭಕ್ತಿದ ಇದೇನು ಅರ್ ಭಾರಿ ಪೊರ್ಲುಡ್ ಪಂಡ ಫಸ್ಟ್ ಕ್ಲಾಸ್ ಡೆವೋಟಿ ಏರು ಸೆಕೆಂಡ್ ಕ್ಲಾಸ್ ಏರು ತುಲೆ ಹವೀರ್ ಪನ್ಪೇರ್ ಫಸ್ಟ್ ದ 45ನೇ ಶ್ಲೋಕಡ್ ಉತ್ತಮಾಧಿಕಾರಿ ಹವೀರ್ ಸೆಡ್ ಮೋಸ್ಟ್ ಅಡ್ವಾನ್ಸ್ಡ್ ಡೆವೋಟೀಸ್ ಈಸ್ ವಿತ್ ಇನ್ ಎವ್ರಿಥಿಂಗ್ ದ ಸೋಲ್ ಆಫ್ ಆಲ್ ಸೋಲ್ಸ್ the Supreme Personality of Godhead, Sri Krishna. Consequently, he sees everything in relation to Supreme Lord and understand that everything that exists is eternally situated within the Lord. Anjad ida nama tuditta anja next intermediate madhyamadhikari ade second class ಅದೇ ಪ್ರಥಮ ದ್ವಿತೀಯ ತೃತೀಯ ಅಂಚ ಇಂಟರ್ಮೀಡಿಯೇಟ್ ಪಂಡ ಸೆಕೆಂಡ್ ಕ್ಲಾಸ್ ಪಂಡ ಮಧ್ಯಮ ಅಧಿಕಾರಿ ಪನ್ಪೇರು ಆಫರ್ಸ್ ಹಿಸ್ ಲವ್ ಟು ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಹೆಡ್ ಈಸ್ ಎ ಸಿನ್ಸಿಯರ್ ಫ್ರೆಂಡ್ ಟು ಆಲ್ ದ ಡಿವೋಟೀಸ್ ಆಫ್ ದ ಲಾರ್ಡ್, ಶೋಸ್ ಮೆರ್ಸಿ ಟು ಇಗ್ನೋರೆಂಟ್ ಪೀಪಲ್ ಹೂ ಆರ್ ಇನ್ನೋಸೆಂಟ್ ಅಂಡ್ ಡಿಸ್ರಿಗಾರ್ಡ್ಸ್ ದೋಸ್ ಹೂ ಆರ್ ಎನ್ವಿಯಸ್ of the Supreme Personality of Godhead. Here ದೇವರದ ದ್ವೇಷ ಮನ್ಪೇರು ಭಕ್ತರ ದ್ವೇಷ ಮನ್ಪೇರು ಅಕಲನೇದು ಮೇಕಲ್ ದೂರ ಹೋಗ್ಪೇರು ಅಕಲನ ಸೇಫ್ಟಿ ಮಧ್ಯಮಾಧಿಕಾರಿ ಬೊಕ್ಕ ಕನಿಷ್ಠ ಅಧಿಕಾರಿ ಅಕ್ಲೆಗ್ ಕುಡೊಂಜಿ ಪುದರ ಪ್ರಾಕೃತ ಭಕ್ತರು ಅವೇ ಅಂಚದ್ ಲೋವೆಸ್ಟ್ ಲೆವೆಲ್ ಒಂದು ಐನ್ ಪನ್ಪೇರು ದಾದ ಪಂಡ a devotee who faithfully engage in the worship of the deity in the temple but does not behave properly towards other devotees. ಮೆಕ್ಲೆಗ್ ದಾದ ಪಂಡ ವಿಗ್ರಹಣೆ ಎಡ್ಡೆಡು ಶ್ರದ್ಧೆಡು ಮನ್ಪೇರು ಆರಾಧನೆ ಪುರ ಮನ್ಪೇರು ರೆಸ್ಪೆಕ್ಟ್ ಕೊರ್ಪೇರು ಅಣ್ಣ ಭಕ್ತರ್ನೊಟ್ಟಿಗೆ ಎಂಚ ಬಿಹೇವ್ ಮನ್ಪಡು ಗೊತ್ತಿಜೆ ಪಂಡ ಮೆಕ್ಲೆಗ್ ಭಕ್ತರ ಮಹತ್ವ ಗೊತ್ತಿಜೆ ಪಂಡ ಮೆಕ್ಲೆ ಫೈಂಡ್ ಔಟ್ ಮನ್ಪೇರು ಲಾಪುಜಿ ಏರು ಟಾಪ್ ಅಡ್ವಾನ್ಸ್ అయిన ಭಕ್ತರು ಮಿಡಲ್ ಕ್ಲಾಸ್ ಏರು ಇಗ್ನೋರೆನ್ಸ್ ದಾಖಲು ಪಂಡ ಕನಿಷ್ಠ ಅಧಿಕಾರಿ ಏರು ಜನರಲ್ ಕಾಲ್ಡ್ ಪ್ರಾಕೃತ ಭಕ್ತ.
A materialistic devotee mekla bhautika level upna bhakter and is considered to be in the lowest position. ಅವೇನೆ ಪ್ರಭುಪಾದ ನಮಕ್ ಮುಲ್ಪ ಪನ್ಪುನೆ ಐಕೋಸ್ಕರಕ್ಕೆ ನವೆ ಮಾತೆಲ್ಲ ನೆನಪುದಿಲೆ ಅದೇ ಕ್ಲಾಸ್ ಬತ್ತನೆ ಈಜಿ ಆಪಣ ಬಂಗಾದಾಲೆ ಈಜಿ ಭಾಗವತಂ ಕಲ್ಪಲಿ ನಮಕ್ ಅಂಜೆ ನೋಡ್ಚಿ ಮಸ್ತ್ ಈಜಿ ಆಪಣ ಕ್ಲಾಸ್ ಬತ್ತನ ನಮ್ಮ ರೆಗ್ಯುಲರ್ ನಿತ್ತಂಡ ಪೂರ ವಿಷಯ ಗೊತ್ತಾಪಣ ಅಲ್ಲ ಒರಿಯೂಜಿ ನಮ್ಮ ಕಲ್ಪೆರೆ ನಮ್ಮ ಚೂರು ಸೀರಿಯಸ್ ಆವಡು ಅಲರ್ಟ್ ಆದು ಪೋಡು ಹಿಂಗೆ ಕಲ್ಪೋಡು ತೆರಿಯೋಡು ಪನ್ಪುನೆ ಇಚ್ಛಾ ಅಂಡಲ ಜಾಗ್ರತೆ ಮನ್ಪೊಡಿ ಅದೇ ಇಚ್ಛೆ ಪನ್ಪುನ ಬಾರಿ ಎಡ್ಡೆ ಅಂದ್ರೆ ಎಡ್ಡೆ ಇಚ್ಛೆ ಬೋಡಿಗೆ ಕೃಷ್ಣ ಪನ್ಪೆರು ವೈಟ್ ಪಂಡ ಮಹಾಭಾರತದ ಅಶ್ವಮೇಧಿಕ ಪರ್ವ ಉಂಟು ಅಲ್ಪ ಕಾಮಗೀತೆ ಬರ್ಪುಂಡು ಋಷಿ ಮುನ್ನಕ್ಲು ಪನ್ನೇನು ಕೃಷ್ಣ ಪನ್ಪೇರು ಪಂಡ ಎತ್ತು ಪಂಡ ಈ ಕಾಮ ಪನ್ಪುನ ಒರಿಯನು ಪಂಡ ನಾಶ ಮನ್ಪುಣ ಎಂಚಾದ ಪನ್ಪೇರು ಕೃಷ್ಣ ಪಂಡ ఆయన ಪಂಡ ఆయనే ನಾಶವಂತು ಗುಡ್ಪುಣಿಗೆವು ಆಯ್ತಾ ಬಾಣ ಅಂಚದ ಪಂಡ ಕೃಷ್ಣ ಪನ್ಪೇರು ನಮ್ಮ ಎಡ್ಡೆ ಇಚ್ಛೆ ಮನ್ಪೋಡು ಅಂಚದ ಬೊರ್ಚಂದನ ನೆಡ್ದು ನಮ್ಮ ಪ್ರಭಾವಿತ ಆಯರಬಲ್ಲಿ ಯುಧಿಷ್ಠಿರ ಮಹಾರಾಜರ ಪನ್ಪೇರು ಬಾರಿ ಪೊಲೋದ ಉಪದೇಶ ಬರ್ಪುಂಡು ಶಾಸ್ತ್ರ ಅಂಚದ ಮುಲ್ಪ ನಮ್ಮ ಅರ್ಥವಂತು ನೋಡು ಭಕ್ತೇರ್ನೆಟು ಮೂಜಿ ವಿಭಾಗ ಉಂಡು ಪ್ರಥಮ ಶ್ರೇಣಿ ದ್ವಿತೀಯ ಶ್ರೇಣಿ ತೃತೀಯ ಶ್ರೇಣಿ ಅಂಚದ ತೃತೀಯ ಶ್ರೇಣಿ ಭಕ್ತೇರ್ಲ ಮುಕ್ತಾತ್ಮೇರಂದೆ ಪನ್ಪೇರು ಅಕ್ಲೆಗೆ ಜ್ಞಾನ ಹೊಂದಿಜಿನ ಅಕ್ಲೆ ಜ್ಞಾನ ಇಜ್ಜಿ ದೇವರನ ಜ್ಞಾನ ಇಜ್ಜಿ ಅಕ್ಲೆಗೆ ಚೂರ್ಲ ಅಕ್ಲೆ ವಿಗ್ರಹಾಡ್ ಮಾತ್ರ ಅಂದು ಅಕ್ಲೆಗೆ ವಿಗ್ರಹಾಡ್ಲ ಇಲ್ಲಾರ್ದ ಆಲ್ಟರ್ಲ ದೇವರು ಬಾಕಿ ದಿಕ್ಲೆ ಅಕ್ಲೆ ದೇವರು ತೋಜ್ಯರು ಅಂಚದ ಕೇವಲ ದೇವಸ್ಥಾನದ ವಿಗ್ರಹನ ಪುರ್ಲಾಯನ ಅಲಂಕಾರ ತೂಪು ನೆಡ್ದೆ ಭಗವಂತನ ಚಿಂತನೆಡ್ ಪೂರ್ಣ ಆದ ಮಗ್ನೆರಾದ ಬಾಕಿದ ಪ್ರಜ್ಞೆನ ಅಕ್ಲು ಕಲೆವನ್ ಬೇರೆ ಪನ್ಪುನೆ ಈ ಶ್ಲೋಕದ ಪಂಡ ಅಕ್ಲು ಇಂಚಿಂಜ ಬತ್ತದ ಅಕ್ಲು ಮಿತ್ತು ಬರ್ಪೇರು ಭಕ್ತಿಡವೆ ಐಕ್ ಪನ್ಪುನೆ ಬೊಕ ಕೇವಲ ಕೃಷ್ಣ ಪ್ರಜ್ಞೆಡ್ ತನನ ಸ್ಥಿರ ಮಂತೋನ್ನೆಡ್ದು ಭಗವಂತನ ಸೇವೆಡ್ ಇಂದ್ರಿಯಲೇನ್ ತೊಡಗಿಸವನೆಡ್ದು ಆಯೇ ಅಗೋಚರ ರೀತಿಡ್ ಮುಕ್ತ ಆಪೆ ಅಂಚದ್ ಭಗವದ್ಗೀತೆಡ್ಲ ಇದನ್ನು ದೃಢಪಡಿಸಲಾತನ ಅಂಚ ಧರ್ಮ ಗ್ರಂಥಲೆಡ್ ವಿಹಿತವಾಯ್ನ ಅಕಲುಷಿತ ಭಕ್ತಿ ಸೇವೆನ ಸಲ್ಲಿಸವನೇಡು ಪಂಡ ಭಕ್ತಿ ಎಂಚ ಉಪ್ಪಡು ಪಂಡ ಶಾಸ್ತ್ರಡ್ ಎಂಚ ಪಂತರ್ ಅಂಚ ಉಪ್ಪೊಡಿ ತು ಲೈನ್ ಪ್ರಭುಪಾದ ಪನ್ಪೇರು ಧರ್ಮ ಗ್ರಂಥಲೆಡ್ ವಿಹಿತವಾಯ್ನ ಅಕಲುಷಿತವಾಯ್ನ ಭಕ್ತಿ ಸೇವೆನ ಸಲ್ಲಿಸವನೇದೆ ಪಂಡ ಏರು ಶಾಸ್ತ್ರಡ್ ಪಂತರ್ ಅಂಚಿನ ಭಕ್ತಿ ಸೇವೆ ಮನ್ಪೇರು ಆಯೆ ಪರಬ್ರಹ್ಮಗ್ ಸಮಾನಾಪೆ ಇದನ್ನು ಭಗವದ್ಗೀತೆಡೆ ಬ್ರಹ್ಮ ಭೂಯಾಯ ಕಲ್ಪತೆ ಅಂತ ಪನ್ಪೇರು ಬ್ರಹ್ಮ ಭೂಯಾಯ ಕಲ್ಪತೆ ನೀವು ಅಲ್ಪ ಬರ್ಪುಂಡು ಈ ಶ್ಲೋಕ ಬ್ರಹ್ಮ ಭೂಯಾಯ ಕಲ್ಪತೆ ಏರೇ ಗೊತ್ತುಂಡು ಏರೇಕ್ ಪನೋಲಿ ವಾ ಅದ್ದೇಡ್ ಬರ್ಪುಂಡು ಭಗವದ್ಗೀತೆ ಪನ್ಲೆ ಏರ್ ಪನ್ಪರ್ತುಕ್ಕ ಅದೇ ದಯಪಣ ಭಗವದ್ಗೀತೆ ಉಂಡತೆ ಏತು ಸೀರಿಯಸ್ ವಿಷಯ ಭಯಂಕರ ಸೀರಿಯಸ್ ವಿಷಯ ಭಗವದ್ಗೀತೆ ಎಂಚಿನ ಬರ್ಪುಣ್ ಪೂರ ಗೊತ್ತುಬೋಡು ದಾಯಪಂಡ ಅರ್ಜುನಗಲ ಕೃಷ್ಣ ನೇರ್ಪೇರು ಕೃಷ್ಣ ಲಾಸ್ಟ್ ದ್ವಾರಕ ಪಾರ ಪಿದಾಡುವೆ ಮಹಾಭಾರತಡ್ ಬರ್ಪುಂಡು ಅಂಚದ ಕೃಷ್ಣಡ ಕುಡಕೇನ್ ಬೇರು ಹಿಂಗೆ ಭಗವದ್ಗೀತೆ ಅವು ಯಾನ್ ಯುದ್ಧಡ್ ಮಸ್ತ್ ಉದ್ವಿಗ್ನಡಿತ್ತೆ ಕೃಷ್ಣ ಎಂಕ ಪೂರ ಮರತ್ ಪೋಣು ಕೃಷ್ಣ ಕೂಡ ಪನ್ಪಿಜರ ರೀ ಸಾರಿ ನೇರ್ಪೇರು ವೆರಿ ಗುಡ್ ಸುಕನ್ಯಾ ಮಾತಾಜಿ ಪಂಡ್ಯಾರ್ 1426 ವೆರಿ ಗುಡ್ ಹರೇ ಕೃಷ್ಣ ಮಾತಾಜಿ ಸ್ಕಾಲರ್ ಅದೇ ಮಾಂಚಯೋ ಅಭ್ಯಭಿಚಾರೇನ ಭಕ್ತಿ ಯೋಗೇನ ಸೇವತೆ ಸಗುಣಾನ್ ಸಮತೀತೇತಾನ್ ಬ್ರಹ್ಮ ಭೂಯಾಯ ಕಲ್ಪತೆ ಭಗವಂತನೇ ಪನ್ಪೇರು ಅಂಚನೆತ್ತ ಅರ್ಥ ಜೀವಿತನ ಮೂಲ ಸ್ಥಿತಿಗಿಡ್ ಬ್ರಹ್ಮನೇ ಆದುಲ್ಲೇರು ದಾಯ ಪಂಡ ಅಕ್ಕಲು ಪರಬ್ರಹ್ಮನ ವಿಭಿನ್ನ ಅಂಶ ನಮ್ಮ ಮಾತೆರ್ಲ ದೇವರಿನ ಅಂಶ ಭಗವಂತನ ಶಾಶ್ವತ ದಾಸ ಆದುಪ್ಪುನ ತನ್ನ ನೈಜ ಲಕ್ಷಣದ ವಿಸ್ಮೃತಿಡ್ದಾವರ ಆಯೆ ಮಾಯೆಡ್ ಗ್ರಹಿತ ಆಕ್ರಾಂತೆ ಆದುಲ್ಲೇ ತನ್ನ ನೈಜ ಸ್ವರೂಪ ಸ್ಥಿತಿ ವಿಸ್ಮೃತಿಯ ಮಾಯೆ ಅಂಚೆ ಇಜ್ಜಿಂಡ ಆಯೆ ಶಾಶ್ವತವಾದ ಬ್ರಹ್ಮಣೆ ಆದಿಪ್ಪೆ ಅಂಚದ ಐನು ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ಪ್ರಭುಪಾದ ಅಂಚ ಭಗವದ್ಗೀತೆಡ್ ಬತ್ತನ ಪಾತೆರನ್ ಪನ್ಪೇರು ಅಂಚದ ನೆಕ್ಸ್ಟ್ ಪ್ಯಾರಾಗ್ರಾಫಡ್ ನಮಕ್ ದಾದ ಪನ್ಪೇರು ಪಂಡ ಪ್ರಭುಪಾದು ಪಂಡ ಐನೆ ವಿವರಿಸವೇರು ಪಂಡ ರೂಪ
ಪಂಡ ತನ್ನ ಸ್ಥಿತಿನ ತೆರೆಯೋನೆರೆ ತರಬೇತಿ ಪಡೆನಾಗ ತಾನು ಭಗವಂತನ ದಾಸೆ ಪಣದಾಯ ಅರ್ಥಮಂತೋನ್ವೆ ಬ್ರಹ್ಮ ಸಾಕ್ಷಾತ್ಕಾರದ ಸ್ಥಿತಿನ ಉಲ್ಲೇಖಿಸೋಂಡು ಅಂಚ ತೃತೀಯ ಶ್ರೇಣಿದ ಭಕ್ತೆ ಪರಸ್ಪರ ಸತ್ಯದ ಜ್ಞಾನಡ್ ಪ್ರಗತಿ ಸಾಧಿಸೌಜೆ ಪಂಡ ಆಯಗ ಆತ ಜ್ಞಾನ ಒಪ್ಪುಜಿ ಈ ಪಂಡ ಕನಿಷ್ಠ ಅಧಿಕಾರಿ ನಕ್ಲೆಗುಂಡತೆ ಶಾಸ್ತ್ರದ ಜ್ಞಾನ ಒಪ್ಪುಜಿ ಅಂಚದ ಆಂಡ ಮಹಾಭಕ್ತಿರ್ದ ಕೇವಲ ಪ್ರಣಾಮಣೆನ ಸಲ್ಲಿಸವನೇರ್ತು ಭಕ್ತಿರ್ದ ಅಕ್ಲು ದೇವರಿಗೆ ಅಡ್ಡ ಬುರುವೆರು ಭಗವಂತನ ಚಿಂತನೆ ಮನ್ಪೆರು ದೇವಸ್ಥಾನ ಭಗವಂತನ್ ತೂಪೆರು ವಿಗ್ರಹ ಅರ್ಪಿಸವನ ಪೂ ಪರ್ಂದ್ ಅಂಚದ ಐನ್ ಕನಪೆರು ಅರ್ಪಿಸಾರೆ ಆಂಡಲ ಅಕ್ಲನ ಅಗೋಚರವಾದ ಮುಕ್ತಾಪೆರು ಅಂಚದ ಶ್ರದ್ಧಯಾನ್ವಿತ ಮಹಾಭಕ್ತಿರ್ದ ಭಕ್ತರ ವಿಗ್ರಹಗ ಆರಾಧನಾ ಪೂರ್ಣ ಗೌರವನ ಭೂಷಣ ಪರಿಕರಣ ಸಮರ್ಪಿಸವನಯೇ ರಾಧಾಕೃಷ್ಣ ಲಕ್ಷ್ಮೀನಾರಾಯಣ ಸೀತಾರಾಮ ವಿಗ್ರಹಗಳು ಭಕ್ತರಿಗೆ ಮಸ್ತ್ ಆಕರ್ಷಕ ಆದಿಪ್ಪುಂಡು ಅವು ಏತ್ ಆಕರ್ಷಕವಾದುಪ್ಪುಣು ಪಂಡ ದೇವಸ್ಥಾನಡ್ ಅಲಂಕೃತವಾಯಿನ ವಿಗ್ರಹನು ತೂನಗ ಅಕ್ಲು ಭಗವಂತನ ಚಿಂತನೆಡ್ ಪೂರ್ಣ ಮಗ್ನೇರಾಪೆರು ಅವೇ ಮುಕ್ತಿದ ಸ್ಥಿತಿ ಬೇತೆ ಪಾತೆರಳೇಡ್ ಪನ್ಪುನ ಆಂಡ ತೃತೀಯ ಶ್ರೇಣಿದ ಭಕ್ತೆಲ ಅಲೌಕಿಕ ಸ್ಥಿತಿಡ್ ಇಪ್ಪೇ ಅವು ಕಲ್ಪನೆಡ್ದು ಇಜಿನ ಬಾಕಿದ ವಿಧಾನಲೇಡ್ದು ಮುಕ್ತೆರಾಯರೆ ಮುಕ್ತಿಗೋಸ್ಕರ ಪ್ರಯತ್ನಿಸವನ ಸ್ಥಿತಿಲೇರ್ದಲ ಮಿತ್ತದವು ಪಂಡದು ಮುಲ್ಪ ದೃಢೀಕರಿಸಲಾತ ನಂಚದು ಶುಕಮುನಿ ಬೊಕ್ಕ 4 ಕುಮಾರೇರ್ನಂಚಿನ ಶ್ರೇಷ್ಠ ನಿರಾಕಾರವಾದಿನಕಲ ದೇವಸ್ಥಾನದ ವಿಗ್ರಹದ ಸೌಂದರ್ಯಡ್ದು ಅಲಂಕಾರನ ಭಗವಂತಗ ಅರ್ಪಿಸನ ತುಳಸಿ ಸುಗಂಧರ್ದ ಆಕರ್ಷಿತರಾದ ಭಕ್ತರಾಯ್ನಕಲ್ ತುಲೆ ಮುಲ್ಪ ಪ್ರಭುಪಾದ ಎಕ್ಸಾಂಪಲ್ ಕೊರ್ಪೇರು ಶುಕದೇವ ಗೋಸ್ವಾಮಿ ತುಲೆ ಆರ್ ನಿರಾಕಾರವಾದಿ ಆದಿತ್ಯರು ಅಂಚದು ವೇದವ್ಯಾಸರ ಅರೆಗ ಕೆಲವು ಭಾಗವತದ ಶ್ಲೋಕಕ್ಕೆ ಎನ್ಪಾಯರು ಸೆಲೆಕ್ಟೆಡ್ ಅಹೋ ಬಕಿಯಾಂ ಸ್ತನಕಾಲ ಕೂಟ ಮಿಂಚಿನ ಮತ್ತು ಸೆಲೆಕ್ಟೆಡ್ ಶ್ಲೋಕ ಉಂಡು ಅರ್ನ ಶಿಷ್ಯರ ನಕಲ ಪೋದು ಕಾಡಡಿ ಇತ್ತನ ಶುಗದೇವ್ ಗೋಸ್ವಾಮಿ ಏನೋ ಐಟು ದೇವರನ್ನ ಲೀಲೆಡ್ ಆರ್ ಬಾರಿ ಆಕರ್ಷಿತ ಆಯ್ರಿಗೆ ಅಕ್ಲ ನಿರಾಕಾರವಾದಿ ಆದಿತ್ಯರು ಶುಗದೇವ್ ಗೋಸ್ವಾಮಿ ಬೊಕ್ಕ ಏರು ಸನತ್ ಕುಮಾರರು ಬ್ರಹ್ಮಣ 4 ಜೋಕ್ಲು ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಅಂಚದ ಅಕ್ಲೆಂಚ ಪಂಡ ದೇವರನ ಪಾದಗ ದೀನ ತುಳಸಿದ ಪರಿಮಳ ತೂದು ಆಗ್ರಾಣಿ ಸೈನ್ಯ ಸೌಗಂಧದ ಆಕರ್ಷಿತರಾದ ಭಕ್ತರಾಯರ ಅಕ್ಲ ಮುಕ್ತ ಸ್ಥಿತಿಡ್ ಇತ್ತುಂಡಲ ನಿರಾಕಾರವಾದಿಯಾದ ಒರಿಯರೆಗೆ ಬದಲಾದ ಭಗವಂತನ ಸೌಂದರ್ಯಡ್ ಆಕರ್ಷಿತರಾಯನಕ್ಲು ಅಂಚದ ನೆಕ್ಸ್ಟ್ ಪ್ರಭುಪಾದ ಪನ್ಪೇರ್ ನಮಕ್ ಮುಲ್ಪ ಲಾಸ್ಟ್ ಪ್ಯಾರಾಗ್ರಾಫ್ ಮುಲ್ಪ ತುಲೆ ವಿಲಾಸ ಪನ್ಪುನ ಒಂಜಿ ಪದ ಉಂಡು ಮಸ್ತ್ ಔಚಿತ್ಯಪೂರ್ಣವಾಯಿನ ವಿಲಾಸ ಭಗವಂತನ ಕಾರ್ಯಲೇನು ಲೀಲೆಲೇನು ಮುಲ್ಪ ಉಲ್ಲೇಖಿಸೋಣ ಅಂಚ ದೇವಸ್ಥಾನದ ಪೂಜೆದ ಕರ್ತವ್ಯ ಒಂಜೆನ ವಿಧಿಸಲಾತಂಡು ಅವು ಎಂಚಿನ ಪಂಡ ಪೊರ್ಲಾದ ಅಲಂಕರಿಸಲಾಯನ ವಿಗ್ರಹನ ತುಯರೆಗೆ ಮಾತ್ರ ದೇವಸ್ಥಾನಲೇನು ಸಂದರ್ಶಿಸರ ಬಲ್ಲಿ ಅವೇ ಎನ್ ಪನ್ಪೇರು ಪ್ರಭುಪಾದ ಪಂಡ ಪೊರ್ಲಾದ ಅಲಂಕರಿಸಲಾಯನ ವಿಗ್ರಹಳೇನು ಖಾಲಿ ತುಯರೆಗೋಸ್ಕರ ಮಾತ್ರ ನಮ್ಮ ದೇವಸ್ಥಾನ ಪೋಯರೆ ಬಲ್ಲಿಗೆ ಅವೇ ಕಾಲಗ ದೇವಸ್ಥಾನದ ನಿರತರಾದು ಪ್ರವಚಿಸಲಾಯನ ಭಗವದ್ಗೀತೆ ಅಂಚದ ಬಾಕಿದ ಬಗೆತ ಕೆಲವು ಸಾಹಿತ್ಯದ ಪಠನನು ಶ್ರವಣ ಮನ್ಪೊಡು ತುಲಿ ಮುಳು ಪ್ರಭುಪಾದ ಸ್ಪಷ್ಟ ಪನೊಂದುಲ್ಲೆ ಈ ಭಗವದ್ಗೀತೆ ಭಾಗವತಂ ಮತ್ತೆ ಬೇತೆ ಈಶೋಪನಿಷತ್ತು ನಮೈತೆ ಗರುಡ ಪುರಾಣ ತೂಪ ಮತ್ತೆ ಅವಲ ಬೊಕ್ಕ ಬೇತೆ ಬೇತೆ ವಿಷಯ ಉಂಡು ಶಾಸ್ತ್ರ ಮುಲ್ಪ ಕೆಲವು ಸಾಹಿತ್ಯದ ಪಠನ ಪನ್ಪೇರು ಒಂಜೆ ಪನ್ಪುಜರ ಪಂಡ ಭಗವದ್ಗೀತೆ ಭಾಗವತಂ ವೆರಿ ಇಂಪಾರ್ಟೆಂಟ್ ಅವು ಪೂರೆತ್ತಲ ಸಾರ ಪೂರೆತ್ತಲ ಎಸೆನ್ಸ್ ನೆತ ಅರ್ಥ ಅಂಚದು ಬಾಕಿದ ನಮಕ್ ಏನೇರವಲ್ಲಿ ಕಲ್ಪೆರವಲ್ಲಿಂದವೇ ಕೆಲವರಿನ ಒಂಜಿ ತಪ್ಪು ಕಲ್ಪನೆ ಪಂಡ ಅರ್ಧಂಬರ್ಧ ಕಲ್ತನಕ್ಲೇನ ಮಂಡಿರ್ ತಪ್ಪು ಬಾಕಿದ ಮತ್ತೆ ಕಲ್ಪೆರ ಬಲ್ಲಿಂದ ಒಳ್ಳೆ ಪಂತಜರ ಕಲ್ತನೆ ಎಡ್ಡೆ ದೇವೇರ್ನ ಬಗ್ಗೆ ನಮ್ಮ ವಿಚಾರ ಕಲ್ತನೆ ಏತ್ತು ಎಡ್ಡೆ ಆತ ನಮ್ಮ ಪ್ಯೂರಿಫಿಕೇಶನ್ ಅಪ್ ತಿರಿಯೋಣ ಎಡ್ಡೆ ಅಂಚದ ಮುಲ್ಪ ಪ್ರಭುಪಾದ ಸ್ಪಷ್ಟ ಪನೊಂದುಲ್ಲ ಅಂಚದ ಅವೇ ಬಗೆತ ಕೆಲವು ಸಾಹಿತ್ಯದ ಪಠನ ಶ್ರವಣ ಮನ್ಪೊಡು ಬೇತು ಬೇತು ವಿಧಾದ ಸಾಹಿತ್ಯ ಉಂಡತೆ ಭಗವಂತನ ಬಗ್ಗೆ ತಿರ್ಪಣ ಅಂಚದ ಪ್ರತಿಯೊಂಜಿ ದೇವಸ್ಥಾನಡ್ಲ ನಡಪುನ ಶಾಸ್ತ್ರ ಪಠನ
ವೃಂದಾವನದ ಪದ್ಧತಿ ಆದುಂಡು. ಶಾಸ್ತ್ರನ ಅಧ್ಯಯನ ಅನ್ಪೂರ್ಣಮ್ಮ ಕಲ್ಪೋಡು ತೆರೆಯೋ ನೋಡು ದೇವರ ವಿಷಯ ನಿರ್ದ ಶ್ರೀಮದ್ ಭಾಗವತ ಭಗವದ್ಗೀತೆನ ಓದುನ ಟೈಮ್ ಇಜ್ಜಂದನ ಅಕ್ಷರ ಜ್ಞಾನ ಇಜ್ಜಂದನ ತೃತೀಯ ಶ್ರೇಣಿದ ಭಕ್ತರಿಗೆ ಭಗವಂತನ ಲೀಲೆಲೇನು ಕೇನರೆ ಸದಾವಕಾಶ ತಿಕ್ಕೊಂಡು ಅದೇ ಬಾಕಿದಕ್ಲೇದಾದ ಪಂಡ ಕೆಲವರಿಗೆ ಅಕ್ಲು ಓದಿಜರು ಕಲ್ತಿಜರು ಅದೇ ಶಾಲೆಗಳ ಪೋತಿಜರು ಅಕ್ಲಿಗೆ ಇದೇನು ಕಲ್ಪರೆ ಬಾರಿ ಬಂಗ ಆಪುಂಡು ಮತ್ತೆ ಅಕ್ಲಾದೇ ಓದೇರ್ಲ ಆಪುಜ ಅಕ್ಲಿಗೆ ಅರ್ಥ ಆಪುಜವು ಅಂಡ್ ಆ ಕ್ಲಾಸ್ ಮನ್ಪುನ ಕೇಂದ ಅಕ್ಲಿಗೆ ಅರ್ಥ ಆಪುಂಡು ಅದೇ ಅಕ್ಲನೇ ಭಾಷೆಡು ಅದೇ ನಮ್ಮ ತುಳುಟಾಯ್ನೇಟು ತುಳುಟೆ ಕೇಂದ ಅರ್ಥ ಮಂತು ಮಸ್ತ್ ಟೈಮ್ ಓರಿ ಉಂಡು ಅದೇ ಅಕ್ಲಾದೇ ಓದೇರೆ ಉಚ್ಚಾರ ಮನ್ಪರೆ ಕೆಲವರು ಬಾರಿ ಬಂಗ ಆಪುಂಡು ಒಂಜೊಂಜಿ ಶ್ಲೋಕ ಪನೆರ್ಲ ಅಂಚದ ಅಕ್ಲೆ ಕೇನೇರೆ ಅವಕಾಶ ಉಂಡು ಈ ರೀತಿಡ್ ಅಕ್ಕಲ್ನ ಮನಸ್ಸು ಸದಾ ಭಗವಂತಡ ಆರ್ನ ರೂಪ ಕ್ರಿಯೆ ಅಲೌಕಿಕ ಲಕ್ಷಣ ಪೂರ್ಣವಾದ ಮಗ್ನಾವು ಈ ಕೃಷ್ಣ ಪ್ರಜ್ಞಾ ಸ್ಥಿತಿ ಮುಕ್ತ ಸ್ಥಿತಿ ಆದುಂಟು ಇಂಚಾಣಲ್ ಅಕಲ್ ಮುಕ್ತರಾಪೇರು ಕೇನು ನಕಲು ಅಂಚಾಯ್ನೆಡ್ದ ಅವರ ಈ ಚೈತನ್ಯರು ಭಕ್ತಿ ಸೇವೆನ ಸಲ್ಲಿಸವನ ಐನು ಪ್ರಮುಖ ಪ್ರಕ್ರಿಯೆಲೇನು ಬೋಧಿಸದೇರು ಹರೇ ಕೃಷ್ಣ ನಾಮ ಕೀರ್ತನ ಅದೇ ಚೈತನ್ಯ ಚರಿತಾಮೃತ ಬರ್ಕೊಂಡು ಅಂಚದ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಭಗವಂತನ ಈ ಪವಿತ್ರ ನಾಮದ ಸಂಕೀರ್ತನೆ ಮನ್ಪುನ ಬೊಕ ನಾಮ ಕೀರ್ತನ ಸಾಧು ಸಂಘ ಭಾಗವತ ಶ್ರವಣ ಮಧುರಾವಾಸ ಶ್ರೀಮೂರ್ತಿರ ಶ್ರದ್ಧೆಯ ಸೇವನ ಅಂದ್ ಚೈತನ್ಯ ಚರಿತಾಮೃತ ಪನ್ಪೇರು ಭಕ್ತರ್ನ ಸಾಧು ಸಂಘ ಭಕ್ತರ್ನ ಸಂಘ ಮಂತದ ಸಾಧ್ಯವಾಯಿನಾಥ ಅಕಲ್ನ ಸೇವೆ ಮನ್ಪುನ ಮೂಜಿನೆದ ಶ್ರೀಮದ್ ಭಾಗವತ ಶ್ರವಣ ನಾಲ್ನೆದ ಸಾಧ್ಯ ಆಂಡ ಅಲಂಕೃತ ದೇವಸ್ಥಾನದ ವಿಗ್ರಹಣ ತೂಪುನ ಅಂಚೆನೆ ಐನ್ಯದ ಬೃಂದಾವನ ಮಧುರೆದಂಚಿನ ಸ್ಥಳಟು ವಾಸ ಮನ್ಪುನ ಈ ಐನ್ ಅಂಶುಲು ಮಾತ್ರನೇ ಭಕ್ತಗ ಅತ್ಯುನ್ನತ ಪರಿಪೂರ್ಣತೆದ ಹಂತ ಸಾಧಿಸಾರ ಸಹಾಯ ಆಪುಣು ಅಂಚದ ಇದೇನ ಭಗವದ್ಗೀತೆಡ್ ಬೊಕ್ಕ ಶ್ರೀಮದ್ ಭಾಗವತಮುಡು ಈ ಭಾಗಡ್ ದೃಢಪಡಿಸಲಾತನ ಅಂಚ ತೃತೀಯ ಶ್ರೇಣಿದ ಭಕ್ತರ್ಲ ಅಗೋಚರವಾದ ಮುಕ್ತಿನ ಸಾಧಿಸೋರ್ ಪನ್ಪುನ ಪುರಾ ವೈದಿಕ ಸಾಹಿತ್ಯ ಸಮ್ಮತಿಸದಂಡು ಸಾಮಾನ್ಯ ವ್ಯಕ್ತಿಲ ದೇವರನ್ ಪ್ರಾಪ್ತಿ ಮನ್ಪುಲಿಗೆ ಅದೇ ಅಂಚದ ಇದೇನು ಮತ್ತ ಕೇಂದಾಂಡ್ ಅಕ್ಕಳಲ್ಲ ನಮಕ್ ಕಲ್ಪರೆ ಆಯ್ಜಿಂಡ ಇರ್ ಪನೊಂದುಲ್ಲೇರ್ ಅಕ್ಕಳ ಕೇಂದ್ ಕಲ್ತಂಡಲ್ಲ ನಮ್ಮದಾದ ಮನ್ಪೋಲಿ ದೇವರನ್ ಪ್ರಾಪ್ತಿ ಮನ್ಪೋಲಿ ದೇವರನ್ ಪ್ರಾಪ್ತಿ ಮನ್ಪುನ ಬಂಗ ಇಜ್ಜಿ ದಯಪಣ ತುಲೆ ಮುಲ್ಪ ಪ್ರಭುಪ ದಯಪನ ಒಂದುಲ್ಲೇರು ಭಗವದ್ಗೀತೆಡ್ ತುಲೆ ಇದೇನು ಭಗವದ್ಗೀತೆಡ್ಲ ಶ್ರೀಮದ್ ಭಾಗವತಡ್ಲ ಪಂತೇರು ಭಗವದ್ಗೀತೆಡ್ ಓಲ್ ಪಂತೇರು ಏರೇ ಗೊತ್ತುಂಡೆ ಖಾಲಿ ದೇವೇರ್ನ ವಿಷಯಕ್ಕೇನು ನೇರ್ದೆ ಅಕ್ಲು ಮರಣರ್ದು ಬಿಡುಗಡೆ ಆಪೇರನ್ ಏರೇ ಗೊತ್ತುಂಡು ವಾ ಶ್ಲೋಕಡ್ ಪಂತೇರು ವಾ ಅಧ್ಯಾಯಡ್ ಪಂತೇರು ಪನ್ಲಿ ಗೊತ್ತುಕೊಡೋ ದಾಯಪಣ ಭಗವದ್ಗೀತೆ ಉಂಡತೆ ಪಡ ಭಗವದ್ಗೀತೆ ನಮ್ಮ ಅಪ್ಪಲ ನೆನಪುದೆ ಒಡಿಗೆ ಭಗವದ್ಗೀತೆಡ್ ಓಲು ದೇವೇರ್ ದಾದ ಪಂತೇರು ಮಂಡೆಡೆ ಸೆಟ್ ಅದು ಪುಡವು ಅವೇ ವಾ ಅಧ್ಯಾಯಡ್ ಅಲ್ಲ ಪಲ್ನೆ ಇಜಿನೇ ಅಂತ ಹೋಜಾವೆ ಅವೇ ವಾ ಅಧ್ಯಾಯಡ್ ಪಂತೇರು ಡೈರೆಕ್ಟ್ ಪಾತೆರ ಏರ್ ಪನ್ಪೇರು ದೇವೇರ್ನ ವಿಷಯಕ್ಕೇನು ನೆಡ್ದೆ ಅಕ್ಲು ಮೃತ್ಯುನು ಗೆಲ್ತು ಬಿಡುಪೇರು ಅಂದ್ ಪಂತೇರು ಭಗವಂತ ಒಂಜಿ ಬಾರಿ ಪೊರ್ಲುದ ಪಾತೆರ ಕ್ಲಾಸಡ್ ರಿಪೀಟ್ ಓಕೆ ನೆನೆಪೋತುನಿಗೆ ಮಾತಾಜಿ ಪನೊಂದುಲ್ಲೇರು ಅವೇ ನೆನೆಪು ದಿಯೋಡು ಅದೇ ಪಡ ಕೃಷ್ಣ ಅನುಗೀತೆಡ್ ಪನ್ಪೇರು ಅರ್ಜುನಗ್ ನೆರ್ಪೇರು ನಿಕ್ ಭಗವದ್ಗೀತೆ ಆನ್ ಪಣ್ಣ ಅವು ಆತ ನೋಂಡ ಈ ಮರತ್ ಸಾರಿ ನೆರ್ಪೇರು ನೆರ್ತು ಪನ್ಪೇರು ಪಂಡ ನಿಕ್ ಅವು ಮರತದ ನೆತ್ತು ನಿಕ್ಕ ಇಟ್ಟು ಶ್ರದ್ಧೆ ಇಜ್ಜಿದೆ ಪನ್ಪೇರು ನಿಕ್ ಶ್ರದ್ಧೆ ಇತ್ತು ನಾವು ನೆನೆ ಪೊರಿ ಉಂಡೆ ನಿಕ್ ಶ್ರದ್ಧೆ ಇಜ್ಜಂದನೆ ಕಾರಣ ಅಂದ್ ಕೃಷ್ಣ ಪನ್ಪುನ ಅನುಗೀತೆಳು ಅರ್ಜುನ ಸಾರಿ ನೆರ್ಪೇರು ಅದಕ್ಕೋಸ್ಕರ ಪನ್ಪೇರು ನಮ್ಮ ಭಗವದ್ಗೀತೆ ಪೊರ್ಲು ಕಲ್ಪೋಡು ನಾವೇ ಅಂಜದ್ ಕನ್ಫ್ಯೂಸ್ ಆಪುಣಿಗೆ ಹರೇ ಕೃಷ್ಣವೇ 13ನೇ ಅಧ್ಯಾಯ 26ನೇ ಶ್ಲೋಕವೇ ಭಗವಂತ ಪನ್ಪೇರು ಮೃತ್ಯುಂ ಜಯರಾಜ್ ಪ್ರಭು ಇತ್ತ ಪಂಡ್ಯಾರು ಶ್ರುತಿ ಪರಾಯಣ ಅದೇ
ಮೃತ್ಯುಂ ಶ್ರುತಿ ಪರಾಯಣ అని కృష్ణ పనిపేరు పండ ఖాళీ కేను నెడిదిಗೆ పండ ఏరేగ పండ కల్పున ఓదున ಮತ್ತೆ ಕೆಪಾಸಿಟಿ ಇಜ್ಜಿ ಅಂಚಿನಕ್ಲು ಖಾಲಿ ಕೇಂಡಲ ಮರಣನ ಗೆಲ್ತು ಬಿಡಲಿ ಪನ್ಪೇರು ತುಲೆ ಮಾತೇರಿಲ್ಲ ಅವೇ ಲಾಸ್ಟ್ದ ತುಲೆ ಮೃತ್ಯುಂ ಶ್ರುತಿ ಪರಾಯಣ ಭಗವಂತ ಪನ್ಪುನೆ ತುಲೆ ಐನ್ ಪ್ರಭುಪಾದ ನಮಗೆ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಪ್ರಭುಪಾದ ಉಂಡತೆ ಯಾರನ್ನ ಭಾವಾರ್ಥ ಉಂಡ ಪೂರ ಶಾಸ್ತ್ರ ಬೇಸು ಶಾಸ್ತ್ರದ ಪಿದೆ ಯಾರು ಪಾತ್ಯರುಣ್ಣೆ ಇಜ್ಜೇರು ಪಂಡ ಏರ ಐನು ಶ್ರದ್ಧೆ ಕೊರ್ದು ಡೀಪ್ ಆದ ಅಧ್ಯಯನ ಮನ್ಪೇರು ಅಕ್ಲೆ ಇನ್ನು ಮಾತ ಅರ್ಥ ಆಪುಂಡು ಓಲು ದಾದ ಪಂತೇರು ಅಕ್ಲೆ ಪೂರ ಅರ್ಥ ಆಪುಂಡು ಐಕೋಸ್ಕರ ಶ್ರದ್ಧೆ ಕೊರೋಡು ಕೇನೋಡತೆ ಕೇಣ್ಣಾಂಡಲ ಎತ್ತು ಕ್ಲಾರಿಟಿ ತಿಕ್ಕು ನಮ್ಗೆ ಕಾಂದು ಮುಲ್ಪ ಬರ್ಪುಂಡು ನಮ್ಮ ಟೈಮ್ ಒರಿ ಉಂಡು ಅದೇ ಇಜ್ಜಿ ನಮ್ಮ ಯೋಚನೆ ಮನ್ಪುಂಡು ನಮ್ಮ ಕಲ್ಪರೆ ಪೋಂಡ ಐಕೇನೋಡು ಭಕ್ತೇಡಕ್ಕೇನ ನಮಕ್ ಬೇಗ ದೇವರನ ಜ್ಞಾನ ಪ್ರಾಪ್ತಿ ಆಪುಂಡು ಅಲ್ಪ ಮುಲ್ಪ ಪೋಡುಂದು ಇಜ್ಜಿ ಅದೇ ಅಂಚಿ ಒಂಜಿಕೆಂದು ಇಂಚಿ ಒಂಜಿಕೆಂದು ಮಂಡೆ ಹಾಲು ಮನ್ಪುನಾಗತ್ತೆ ಇಜ್ಜಿ ಅವೇ ಒಂಜಿ ಜಾಗಡೆ ಪೂರ ಸಿಕ್ಕನಾಗ ನಮ್ಮ ಪೊರ್ಲುಡ್ ಸ್ವೀಕಾರ ಮನ್ಪುಡು ಅಂಚೆ ಮುಲ್ಪ ಪನೊಂದುಲೇರು ನನ ಕೆಲವರು ಉಳ್ಳೇರು ಭಗವಂತನ ಏಕ ದುಂಬುದ ಶ್ಲೋಕಡ್ ಪಂಡೇರು ಕೆಲವರು ಕೆಲವರು ಧ್ಯಾನ ಯೋಗಡ್ದು ಕೆಲವರು ಜ್ಞಾನ ಯೋಗಡ್ದು ಕೆಲವರು ಕರ್ಮ ಯೋಗಡ್ದು ದೇವರೇನು ಪ್ರಾಪ್ತಿ ಮನ್ಪರೆ ಪ್ರಯತ್ನ ಮನ್ಪರೆ ನನ್ನ ಕೆಲವರು ಉಳ್ಳೇರು ಮುಲ್ಪ ಪನೊಂದುಲ್ಲೆ ಇರುವ ತಾಜಿನ ಶ್ಲೋಕಗಳು ಅಕ್ಲಿಗೆ ಜಾಸ್ತಿ ಆಧ್ಯಾತ್ಮಿಕ ಜ್ಞಾನೋಪಜವೇ ಕನಿಷ್ಠ ಅಧಿಕಾರಿನ ಪನ್ಪುನೆ ಮುಲ್ಪ ಅರ್ಥವಂತು ನೋಡಮ್ಮ ಕನಿಷ್ಠ ಅಧಿಕಾರಿನ ಪನ್ಪುನೆ ದಾಯಪಂಡ ಅಕ್ಲಿಗೆ ಜ್ಞಾನ ಇಜ್ಜಿ ಅಕ್ಲಿಗೆ ದಾಲ ಪಂಡ ದೇವಸ್ಥಾನ ಪೋಪುಣ ಅಡ್ಡಬೂರ್ನ ಸುತ್ತುವರ್ಪುನ ಬರ್ಪುನ ದಾಯನ್ ದಾಲ ಗೊತ್ತಿಜಿ ಅಕ್ಲಿಗೆ ಅಂಚದ ಆಧ್ಯಾತ್ಮಿಕ ಜ್ಞಾನ ಪೂಜೆ ಆಂಡಲ ಪರಮ ಪುರುಷನ ವಿಷಯನ ಬಾಕಿ ದಕ್ಕಲೇರ್ದು ಕೇಂದು ಬಾಕಿ ದಕ್ಕಲೇರ್ ಪನೊಂದುಲೇರ್ ಇತ ಕ್ಲಾಸ್ ನಮ್ಮ ದೇವಸ್ಥಾನ ಪೋಂಡ ಇಸ್ಕೊಂಡು ಪೋಂಡ ಭಾಗವತಂ ಕ್ಲಾಸ್ ಆವೊಂದು ಪುಂಡು ಭಗವದ್ಗೀತೆ ಕ್ಲಾಸ್ ಆವುಂಡು ಕ್ಲಾಸ್ ಕುಲ್ಲೇರು ಕೇನುವರ ಆ ವಿಷಯ ಗೊತ್ತಾಪುಂಡು ಅದೇ ತುಳುಟು ಕ್ಲಾಸ್ ಆಪುಂಡು ಅದೇ ನಮ್ಮ ಲ್ಯಾಂಗ್ವೇಜ್ ಇಡ ಆಪುಂಡು ಅಂಚದ ಕೇಂದು ಪೂಜೆ ಮನ್ಪರೆ ಸ್ಟಾರ್ಟ್ ಮನ್ಪೇರು ಆಚಾರ್ಯರ್ನ ಹಿಡ್ದು ಅದೇ ಶ್ರೇಷ್ಠ ವ್ಯಕ್ತಿನ ಹಿಡ್ದು ಅಂಚದ ಆ ತೆರಿಯೋನ್ನ ಪ್ರಕ್ರಿಯೆ ಹಿಡ್ದು ಅಕ್ಕಲ ಪುಟ್ಟು ಸಾವನ್ನು ದಾಟುವರಿಗೆ ಮೃತ್ಯುಂ ಶ್ರುತಿ ಪರಾಯಣ ಭಾಗವತಳ ಪಂತೇರು ಕೆಲವು ನೆಟ್ಟುಂಡು ಶೃಣ್ವತ ಸ್ವಕಥಾ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಹೃದಯಂತಸ್ತೋ ಹ್ಯಭದ್ರಾಣಿ ಸುಮಾರು ಶ್ಲೋಕಣ ಅಂಚೆ ಪ್ರಭುಪಾದ ಅಡ್ಡು ಉಲ್ಲೇಖ ಮುಲ್ಪ ಕೊರ್ಪೇರು ಭಗವದ್ಗೀತೆ ಬೊಕ ಭಾಗವತಂ ತುಲೆ ಭಗವದ್ಗೀತೆ ಅಂಚೆನ್ ಶ್ರೀಮದ್ ಭಾಗವತಿ ಭಾಗಡ್ ದೃಢಪಡಿಸಲಾತನನ್ ಪನ್ಪೇರು ತೃತೀಯ ಶ್ರೇಣಿದ ಭಕ್ತೇರ್ಲ ಅಗೋಚರವಾದ ಮುಕ್ತಿನ ಸಾಧಿಸವನ ಇಂಚ ಪನ್ಪುನೇನು ಪೂರಾ ವೈದಿಕ ಸಾಹಿತ್ಯಲ ಸಮ್ಮತಿಸದ ಪೂರಾ ಶಾಸ್ತ್ರ ಪಂತೇರು ಸುಮಾರು ಜಾಗ ಪದ್ಮಪುರಾಣ ಪನ್ಪುಣು ಗರುಡ ಪುರಾಣ ಪನ್ಪುಣು ಬೇತೆ ಬೇತೆ ಶಾಸ್ತ್ರ ಪಂತೇರು ಈ ವಿಚಾರನವೇ ಅಯ್ಯ ನಮ್ಮ ಅರ್ಥವಂತು ನಾವು ಅಂಚೆ ಮುಲ್ಪ ಚೈತನ್ಯ ಮಹಾಪ್ರಭುಲ ನಮಕಿದೇನು ಪಂತೇರು ದೇವರನ ನಾಮ ಜಪ ಮನ್ಪುನೆ ಭಕ್ತರನ ಸಂಘ ಮನ್ಪುನೆ ಭಾಗವತ ಶ್ರವಣ ಮನ್ಪುನೆ ದೇವಸ್ಥಾನದ ವಿಗ್ರಹ ಆರಾಧನೆ ಮನ್ಪುನೆ ಇಜಿನ ವಿಗ್ರಹ ತೂಪುನ ದರ್ಶನ ಮನ್ಪುನ ಬೊಕ್ಕ ಮಧುರ ವೃಂದಾವನದಂಚಿನ ಧಾಮಡು ವಾಸ ಮನ್ಪುನ ಅಂಚದ ಇದೇನು ಬಾರಿ ಸ್ಪಷ್ಟವಾದ ನಮಗ್ ಪ್ರಭುಪಾದ ಭಾವಾರ್ಥ ತೆರಿಪಾಯರು ಅಂಚದ ಬಾಕಿ